ಅಂಚನೆ ಕೊಡಂಜಿ ಪ್ರಶ್ನೆ ನೀಡಲಿಕ್ಕೆ ಈ ದೈವಾರಾಧನೆ ಮನ್ಪುನ ಪೊರ್ತುಡು ದೈವ ಕಟ್ಟುನಕ್ಲ ಅಂಚನೆ ದೈವ ಸೇವೆ ಮಲ್ಪವನಕ್ಲ ಆ ರೀತಿಡ್ ಹೊಂದಾಣಿಕೆ ಬೋಡು ಆ ರೀತಿಡ್ ಪೋಡು ಪನ್ಪುನಂಜಿ ರಟ್ಟ ಪಾತೆರ ಪನಲೆ ಒಂದು ಒಂಜಿ ಬಾರಿ ಎಡ್ಡೆ ರೀತಿದ ಒಂಜಿ ಈರ್ನ ಸವಾಲು ದಯಪಂಡ ಇತ್ತೆ ನಮ್ಮ ತೂದುಪ್ಪ ಕೆಲವು ಕಡೆ ಇಟ್ಟು ಮಂತ ದೈವ ನೇಮ ಕೋಲ ಅನಗ ಅಲ್ಪ ಚೂರು ಅಂದು ಅನಗ ದಕ್ಷಿಣ ಕೊರ್ಪುನ ವಿಷಯ ಪುರ ಒಂಜಿ ಚರ್ಚೆ ಆಪುನವು ಪಂಡ ದೈವ ಕೆಲವು ಕಡೆ ಇಟ್ಟು ದಾಲಜ್ಜಿ ಚರ್ಚೆ ಆಪುಜಿ ದಯ ಪಂಡ ದುಂಬೆನ್ನಿ ಗಂಟ ದುಪ್ಪಿರು ಎಂಕ್ಲ ಈತು ನೇಮ ಕಟ್ಟನೆಗೆ ಈತು ಚಾರ್ಜ್ ಉಂಡು ಅವೇನು ಕೊರೋಡು ಪಂಡದು ಅಂಡ ಕೆಲವು ಕಡೆ ಇಟ್ಟು ಅಕ್ಲು ಬತ್ತದು ಇತ್ತೆ ನಿಘಂಟಾದ ಬತ್ತೇರು ಬಕ್ಕಲ ಮೂಲು ದೈವ ಕಟ್ಟುನ ಅಕ್ಲೆಗೆ ಒಂಜಿ ಚೂರು ಕಮ್ಮಿ ಕೊರ್ಪುನು ಅಂಚೆ ಪುರ ಮಲ್ಪೇರು ಅಪ್ಪ ಯಾನ್ ಪನ್ಪುನು ಇಂಚಂದು ಪಂಡ ನಮ್ಮ ಒಂಜಿ ದೈವಸ್ಥಾನಗಳೇಡು ಅಗತ್ಯಜ್ಜಾಂದು ನಂಚಿನ ಏತೋ ಖರ್ಚಿಗಳೇನು ಮನ್ಪುವ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಾವಡು ಅತ್ತನಾಡ ಬೇತೆ ಬೇತೆ ಅಲ್ಪ ಒಣಸು ತೆನಸುಗಳಿಗಾವಡು ಬೋಡೈನೈತೆ ಧರ್ಮನೇಮ ಅಂತ ಪಂಡ ಧರ್ಮ ಕೊರೋಡು ಪೊರ್ಲುಡೆ ಒಣಸೆಲ್ಲ ಕೊರೋಡು ಮಾತೆಲ್ಲ ಮಲ್ಪೋಡು ಅಲ್ಪ ಕೆಲವು ದುಂದು ವೆಚ್ಚಾಗ್ಲೇನು ಮನ್ಪೋಣಮ್ಮ ಎಂಚಿನ ಪಂಡ ಒಲ್ಪೊಲ್ಪರ್ದೋ ದೂರ ಅಡ್ತು ನಮ್ಮ ಸಾದಿಗೆ ಬೊಲ್ಪು ಪಾಡ್ಬ ಬೋಡೈನ ಜಾಕೆಟ್ ಪಾಡೋಡು ಚಿಂದ ಮನ್ಪುಜಿ ಅವೇ ರೀತಿ ಅವು ಕೆಲವು ಸರ್ತಿ ಆ ಸಾಧ್ಯದ ಬೊಲ್ಪುನು ಸಂಘ ಸಂಸ್ಥೆದಕ್ಲ ಪ್ರಾಯೋಜಕತ್ವ ಎಡ್ಲ ಪಾಡ್ಬೇರಿ ಐಕ್ಲ ನೆಕ್ಲ ಸಂಬಂಧ ಒಪ್ಪುಜಿ ಆಂಡಲ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ಅಲ್ಪ ಬೆಡಿ ಮರ್ದು ಆಪೆದ ಈಪೆದ ಅಂದು ಪಂಡೊಂದು ನಮ್ಮ ಬೋಡಿತಿನಾತ್ ಖರ್ಚು ಮನ್ಪ ಒಂದು ಪೂರ ಬೋಡೈನವೆ ಅವು ಪೂರ ಬೋಡುಂದ ಆಂಡಲ ಐತೆ ಇಡಟ್ಟು ಈ ಮುಕ್ಲೆಗೆ ಕೊರ್ಪುಣಂಚಿನ ಕಾಸಿನ ದಾಯಿಗೆ ಕಮ್ಮಿ ಮಲ್ಪೋಡು ಈ ದೈವ ಮೆಕ್ಕಲ್ನ ಏರ್ನ ನಲಿಕೆದಾಕಲ್ನ ಅವಡು ಅತ್ತನಾಡ ಪರವೇರು ಪಂಬದೇರ್ನವಡು ಈ ಕಟ್ಟುನಕ್ಲು ಚಾಕರಿದಾಕಲ್ನ ಕಷ್ಟನ ನಮ್ಮ ಏರ್ಲ ತೆರಿಯೋಡು ನಿಜ ಇತ್ತೆ ಅಕ್ಕಲು ಮಲ್ಲ ಇಲ್ಲು ಕಟ್ಟಾದೇರು ಅಂಚೆ ಇಂಚ ಪಂಡದು ನಮ್ಮ ಅಕ್ಲಿನ ಮಿತ್ತು ಅಂತೆ ಜನಕ್ಲಿಗೆ ಒಂಚೂರು ಅಸೂಯೆ ಪಂಡ ನಮ್ಮಲ್ಲ ಕೊನೆ ಅಕ್ಕಲ ಆತೇರು ಪಂಡದು ದಾಯ ಆಯ್ರ ಬಲ್ಲಿ ಅಕ್ಲು ಆ ಜಾತಿದಕ್ಲು ಒಂಜಿ ಮಿತ್ತು ಬರೀರ ದಾಯ ಬಲ್ಲಿ ಅಕ್ನ ದುಂಬುದ ಜೀವನ ಆ ರೀತಿ ಇತ್ತಿನಿಂದ ಮಾಡೋದು ನಮ್ಮ ಚಿಂತನೆ ಮನ್ಪುಜ ದುಂಬು ಈ ರೀತಿ ಇಜ್ಜಾಂಡು ಪಂಡ ಅಲ್ಪ ನೇಮ ಕೋಲಗಳು ಇಜ್ಜಾಂಡು ತರವಾಡುಗಳೇಡು 5 ವರ್ಷ ಕೊರೋನಾ 10 ವರ್ಷ ಕೊರೋನಾ ಕೋಲ ಕೊರ್ಪುಣೆ ನೇಮ ಕೊರ್ಪುಣೆ ಅತ್ತಂದ ಯಪಾಂಡಲ ಓಲಾಂಡಲ ಊರ್ದ ದೈವಸ್ಥಾನಗಳೇಡು ನೆನಪಾನ ಗೊರ ಊರ್ದ ಜಾತ್ರೆ ಇತ್ತಿನ ದೇವರನ ಜಾತ್ರೆ ಇತ್ತಿನ ಅಲ್ಪ ಕೋಲ ನೇಮಗಳು ಪೂರ ಭಾರಿ ಕಮ್ಮಿ ಇತ್ತಿನ ಅಂಡ ಇತ್ತೈತೆ ನಮ್ಮ ಜೀರ್ಣೋದ್ಧಾರ ಅದು ಮೂಲ ಅಲ್ಪ ಸತ್ತಾದ ಬ್ರಹ್ಮ ಕಳಶಾಯನ ಹಿಡಿದು ಬಕ್ಕ ಹೆಚ್ಚಿನ ತರವಾಡುಗಳು ಪೂರ ಒಂದು ಅಭಿವೃದ್ಧಿ ಆದ ಮುಗ್ಲಿಗೆ ಕೋಲ ನೇಮ ಕಟ್ಟಿಯರೆ ತಿಕ್ಕೊಂಡು ಅಂಚೆ ಹಿಡ್ದವ್ರ ಅಕ್ಲಿ ತಿಕ್ಕಣಂಜಿನ ಕಾಸಿಡು ಅಕ್ಲಿ ಇತ್ತೆ ಪೊರ್ಲೂಡೆ ಇನ್ನು ದುಂದು ವೆಚ್ಚ ಮನ್ಪಂದೆ ಸರಿಯಾದ ಕೆಲವು ಜನ ಇತ್ತೆಂದು ಪರ್ಪುನಕ್ಲು ಅಮ್ಮಲು ತೆತ್ತೊಣ್ಣಕ್ಲು ಉಪ್ಪೇರು ಇಜ್ಜೇರ್ದು ಮನ್ಪುಜಿ ಅಂಡ ಹೆಚ್ಚಿನ ದೈವ ನರ್ತಕೇರು ಇತ್ತೆ ಪೊಸತ್ತಾದ ಪರ್ಪುಣಂಜಿನ ಜವನೇರು ಇಂಚಿನಕ್ಲು ಪೂರ ಒಂಜೊಂಜಿ ಎಲ್ಲೆಲ್ಲಿ ಆಕಲ್ನ ದೈವಾರಾಧನೆ ಅದಲು ಬದಲು ಆದುಪ್ಪುಂಡು ಎಂಚ ಪಂಡ ಯಕ್ಷಗಾನದ ಶೈಲಿದ ಡ್ರೆಸ್ಸನ್ನು ಪಾಡ್ಬೇರು ಅತ್ತನಾಂಡ ಅಣಿಕ್ ಕೆಲವು ಸರ್ತಿ ಪ್ಲಾಸ್ಟಿಕ್ದ ಮಾಲೆಗಳೇನು ಕಟ್ಟಬೇರು ಅದು ಪೂರ ಸರಿಯತ್ತು ಐತೆ ರೆಟ್ಟು ಅಕ್ಲು ಬಾಕಿದ ರೀತಿಡು ಎಡ್ಡೆ ನೆಟ್ಟು ಅಕ್ಲನ ದೈವದ ನೃತ್ಯಗಳು ಹೌದು ಪೂರ ಎಡ್ಡೆ ಸೋಕಡೆ ಮಂತೊಂದು ಪೋಂದು ಅಕ್ಲು ಸರಿಯಾದ ಸಂಭಾವನೆ ದೆತ್ತೊಂದು ಅಕ್ಲ ನಮ್ಮೆಲ್ಲ ಕೊನೆ ಒಂಜಿ ಗಾಡಿ ಇಲ್ಲದೆತ್ತೊಂದು ಎಡ್ಡೆ ಸೋಕದ ಇಲ್ಲೆಲ್ಲ ಕಟ್ಟೊಂದು ಎಡ್ಡೆ ಸೋಕದ ಜೀವನ ಮನ್ಪೇರು ಆಂಡ ಅಕ್ಲನ ದುಂಬುದ ಪರಿಸ್ಥಿತಿ ಆ ರೀತಿ ಇತ್ತಿನದು ಪಂಡನಾಂಡ ದುಂಬು ಕಾಸಿಜ್ಜಂಡು ನೇಮ ಕಟ್ಟನೆಗೆ ಅಕ್ಲೆಗೆ ಬಾರಿಗೆ ಕಟ್ಟುನೆ ಅಂತ ಪಂಡ್ಪೇರು ಬಾರಿಗೆ ತಾರಾಯಿಗೆ ಕಟ್ಟುನೆ ಅಂತ ಪಂಡ್ಪೇರು ಪಂಡ ಒಂಜಿ ನೇಮ ಕಟ್ಟುನಂಡ ಒಂಜಿ ಕೋಲ ಕಟ್ಟುನಂಡ ಅಕ್ಲೆಗೆ ಒಂಜಿ ಮುಡಿ ಬಾರು ಅತ್ತನಾಂಡ ಒಂಜಿ ಕಲಸೆ ಬಾರು ಇಜ್ಜಿನ ಈತ್ ಬಲ್ಲ ಬಾರು ಅತ್ತನಾಂಡ ಅವಳು ತಿಕ್ಕಣಂಚಿನ ಬೊಂಡ ಪೊರಿ ಬಜ್ಜಿಲು ಒಂದು ಮಾತನೇ ಅಕ್ಲೆಗೆ ಆಹಾರಗಳು ಸಂಭಾವನೆ ದಾಲಜ್ಜಾಂಡು ಅವು ಐತೆ ರೆಟ್ಟು ಕೋರಿಗೆ ತರೆಗೊಯ್ನ ಕೋರಿ ಬುಕ್ಕ ಅಲ್ಪ ಕೊರ್ನಂಜಿನ ಆವರದ ಒಣಸೆ ಒಂದು ಮಾತಾಕ್ಲೆಗೆ ನಿಜವಾಯಿನ ಅಕ್ಲನ ಜೀವನದ ಶೈಲಿ ಈ ರೀತಿ ಇತ್ತುಂಡು ಅಕ್ಲೆ ಒಂಜಿ ನೆಟ್ಟು ದೈವ ನೇಮಗ ಬತ್ತೇರ್ನ ಬಣ್ಣಗ ಅಕ್ಲೆ ಅಡಿಯೆ ಪಂಡ ಇಲ್ಲು ಪೂರ ಎಲ್ಲಿ ಇತ್ತಿನ ಇದು ಮುಳಿತೆ ಇಲ್ಲು ಇಲ್ಲದಲ್ಲ ಆಸ್ತಿ ಬದುಕು ಉಪ್ಪುಜಿ ಅಕ್ಲು ಪೂರ ಜೋಕ್ಲು ಬಾಲೆಗ್ಲೇನು ಪೂರ ಕಟ್ಟೊಂದು ಪಜೆ ಪೂರ ದೇತೊಂದು ಬತ್ತೇರ್ನ ಅವಳೆ ಜೆಪ್ಪೇರು ಅಲ್ಪರ್ದೆ ಕಾಂಡೆಲ್ಲ ಹಾಕೋದು ತಿನ್ಪೇರು ಬೊಕ್ಕ ಒರಿನೇನು ಇಲ್ಲಡೆ ಕೊಂಡದು ಸೋಕುದ ಜೀವನ ಮಂತೊಂದಿತ್ತೇರು ಐತೆ ಡೆಟ್ಟು ಅಕ್ಲಿಗೆ ಕುಲ ಕಸಬು ಅನ್ಪುಣ ಓವಿ ಇಜ್ಜಿ ಅಕ್ಲಿನ ಕುಲ ಕಸಬುಂದ್ವಿ ಅಕ್ಲೆ ಎಂಚಿನ ಮಂತೊಂದಿತ್ತೇರು ಪಂಡ ಅಕ್ಲಿಗೆ ಬೇಲೆಗೆ ಪೋಯರೆ ಬಲ್ಲಿ ಒವ್ವೇ ಒಂಜಿನ ದೈವ ನರ್ತಕೆರೆಗೆ ಅಕ್ಲು ನನ್ನೋರೇನೇ ಇಲ್ಲ ಅಲ್ಪೋದು ಬೇಲೆ ಮನ್ಪೇರಿಜ್ಜಿ ಕೂಲಿ ಬೇಲೆ ಮನ್ಪೇರಿಜ್ಜಿ ಅಕ್ಲು ಕೂಲಿ ಬೇಲೆ ಮನ್ಪೇರನೆ ಬಲ್ಲಿ ಸಂಬಳಗೆ ಬೇಲೆ ಮನ್ಪೇರೆ ಬಲ್ಲಿ ಅಂತ ಪನ್ಪುಣ ಕಟ್ಟುಪಾಡು ದುಂಬುದ ಅಕ್ಲು ಮಂತೊಂದಿತ್ತೇರು ಕಟ್ಟುಪಾಡಂದತ್ತು ಅಕ್ಲಿಗೆ ಕೂಲಿ ಬೇಲೆ ಮನ್ಪೇರು ಆಪುಜಿ ಎಂಚಿನ ಪಂಡ ಅಕ್ಲನ ಜೀವನದ ಶೈಲಿ ಅಂಚ ಹಾಂ ಅಕ್ಲೆ ನಮ್ಮ ನೇಮ ಕಾಲೇಜ್ ಅಂಚಿನ ಮರಿಯಲದ ಪೊರ್ತುಡು ಆಟಿಕಲೆಂಜಿ ಸೋನದ ಜೋಗಿ ಬೊಕ್ಕ ಬಾಕಿ ಸಮಯಡ್ ಒವು ಒಂಜೊಂಜಿ ಪಂಗಡದ ಕ್ಲುಪ್ಪೇರು ಕನ್ಯಾಪು ಬೊಕ್ಕ ನಲಿಕೆಗಳು ಬೇತೆ ಬೇತೆ ರೀತಿದ
ನಮ್ಮ ಪೀಲಿ ನಳಿಕೆ, ಒಡ್ಡು ನಳಿಕೆ, ಪಂಜಿ ನಳಿಕೆ, ಸುಮಾರು ನಳಿಕೆಗಳುಂಡು. ಪುದ ನಳಿಕೆ ಅಂತ ಪಂಡದು ಬೇತೆ ಬೇತೆ ರೀತಿಯ ನಳಿಕೆಗಳು ಉಪ್ಪುಂಡು. ಆ ನಳಿಕೆಗಳೆನ್ನ ಮೂಲಕ ಇಲ್ಲಿಲ್ಲಡೆ ಬರ್ತದೆ ಅಕ್ಲು ಕೊರ್ನಂಚಿನ ಬಾರಿಡು ಬಾರೇ ಕೊರ್ಪುಣ ಹಬ್ಬ ಕಾಸು ಹೊರಲ ಕೊರ್ಪುಜೇರು ಕಾಸಿಂದ ಮನ್ಪುಣ ನರ್ಮನಿಗೆ ತುಯ್ಯರ್ನೆ ಬಾರಿ ಅಪರೂಪದ ಸಮಯ. ಆ ಪೊರ್ತರು ಈ ಬಾರಡೇ ಮಾತ್ರ ಅಕ್ಲಿ ಎಡ್ತದ ಇಜ್ಜಿನಾಡ ಬಾಕಿಯಿಂದ ಮಂತದು ಬಾರನು ಅಂಗಡಿಗೆ ಮಾರ್ದು ಅಲ್ಪಾರ್ದು ಬೀರ ಹಾರಿಕೊಂಡೋದು ಮಂತದು ಅಂಚಿನ ಜೀವನ ನಡೆಯಕ್ಲಿತ್ತೀರು. ಅದೇ ರೀತಿ ಇತ್ತೆಲ್ಲ ಆಕಳಿಗೆ ಕೆಲವೊಂದು ಕಟ್ಟುಪಾಡುಗಳು ಸರಿಯಾದ ಮನ್ಪೇರು. ಒಂಜಿ ನೇಮ ಕಟ್ಟೋಡ್ದಂಡ ಆಕಳಿಗೆ 7 ದಿನಕ್ಕೆ ತುಂಬ ವ್ರತ ಪತ್ತೋಡ್ದು ಅನ್ಬಿಡ ಒಂಜಿ ನಿಯಮ ಅಪ್ಪನು. ಆ ನಿಯಮ ಪತ್ತೋಡ್ದಂಡ ಒಂಜಿ ವ್ರತ ಪತ್ತೋಡ್ದಂಡ ಆಗಿ ಬೇಲೆಗೆ ಪೋಯ್ರಾಪುಜಿ. ಆ ನೇಮ ಕಟ್ಟುನಕ್ಲಿ ಒಂಜಿ ವೇಳೆ ಆಕಳಿ ಕೂಲಿ ಬೇಲೆಗೆ ಹತ್ತದಂಡ ಬೇತೆಂಚಿನ ಆಕಳು ನಾವು ಉದ್ಯೋಗ ಅಡಿತೇರ್ದಂಡ ಆಕಳಿಗೆ ಆ ಪೊರ್ತುಡು ಅಲ್ಪ ಆಕಳಿಗೆ ಸುಮಾರು ನಷ್ಟ ಆಗೋಣ. ನಮ್ಮ ಲೆಕ್ಕ ಪಾಡು ನೆಂಚಿನ ಒಂಜಿ ದಿನ ಒಂಜಿಗಳಿಗೆ ಬತ್ತೆ ನೇಮ ಕಟ್ಟಿ ಪೋಯಿ ಹೇಗೆ 25,000 ರೂಪಾಯಿ ಸಂಬಳ ಕೊರೋಡ ಅಂತ ಕೇಳುವ ಅಕ್ಳು ಒಟ್ಟಿಗೆ ಬತ್ತಿನ ಅಕ್ಳಿಗೆ ಬಾಕಿ ಕೊಣತ್ತಿನ ಅಂಜಿನ ಅರ್ಧ ಅಲ್ಲದ ಸಾಮಾನು ಒಂದು ಪೂರ ಮಾತ್ರ ಸಾಮಾನುಗಳಿಗೆ ಬೆಲೆ ಜಾಸ್ತಿ ಆದ್ಬೋದು. ಅಪ್ಪ ನಮ್ಮ ಅಲ್ಪ ಚಿಂತನೆ ಮನ್ಪಡ ನೆಂಚಿನ ಪಂಡ ನಮಕ್ ಬ್ರಹ್ಮಕಲಶ ಮಲ್ತದು ಪೋನಾಗ ತಂತ್ರಿದಕ್ಲು ಬೊಕ್ಕ ಪುರೋಹಿತೇರ್ನಕ್ಲು ಸಪರಿವಾರದಕ್ಲು ಅಕ್ಳು ಚೀಟಿಡು ಬರೆದು ಕೊರ್ಪೇರು. ನಮಕ್ ಒರಿಯರಿಯಾಗಿ ಎತ್ತೆತ್ತು ದಕ್ಷಿಣೆ ಮಿತ್ತಿರ್ತೆ ಲಿಸ್ಟ್ ಕೊರ್ಪುಜಾರ ನಮಗೆ. ಆ ಪ್ರಕಾರ ನಮ್ಮ ಬರೆದು ಕೊರ್ಪ ಮಗ ತಂತ್ರಿಗಳ ಪುದಾರ ನಮ್ಮ ಬರೆದು ಪೂಜ ಮಿತ್ತಿರು ಬರೆದಿತ್ತು. ನಾನು ಒಂಜಿ ಬೇರ್ನ ಪುರೋಹಿತೇರ್ನ ದಕ್ಷಿಣೆ ಮಲ್ಲ ದಕ್ಷಿಣೆ ಏತುಂಡ ಐದು ಒಂತೆ ಸೇರ್ಸಾದ ನಮ್ಮ ತಂತ್ರಿದಕ್ಲಿ ದಕ್ಷಿಣೆ ಕೊರ್ಪುಣ ಅಂಚಿನ ಕ್ರಮ. ಅಪ್ಪಗ ನಮ್ಮ ಆತ್ಮಾತ ಮನ್ಪುಣ ಅಂಚಿನ ತಂತ್ರಿದಕ್ಲಿಗೆ ಮಕ್ಳಿಗೆ ಪೂರ ನಮ್ಮ ಉವೇ ಒಂಜಿಂದು ಲೋಪದೋಷ ಬರಂದೆ ಪೊರ್ಲೂಡೆ ದಕ್ಷಿಣೆ ಕೊರ್ದು ಅಕ್ಳನ್ನ ಕಾರು ಪತ್ತದು ಅಕ್ಳು ನಮಗೆ ಅಕ್ಷತೆ ಪಾರ್ದ ಆಶೀರ್ವಾದ ಮಂತದ್ದು ಪೋಪೇರಿಂದಾಂಡ. ಅವೇ ರೀತಿಯತ್ತ ಈ ದೈವಾರಾಧನೆ ದೈವನ ಕಟ್ಟನಾಕಲ್ಲ ಅಕ್ಳು ಪ್ರತ್ಯಕ್ಷವಾದ ನಂಗೆ ದೈವನ ತೋಜಾದ ಕೊರನಾಕ್ಲತ್ತ ಅಕ್ಳೇ ನಮ್ಮ ದಾಯ ದಕ್ಷಿಣೆ ಕೊರಿಯರೆ ಬಲ್ಲಿ ಮುಳು ಅವು ಕಟ್ನಕ್ಲ ಬಾಯಿಡ್ದೆ ಪಾತೆರ ತನ್ನ ಆಜಿ ತಿಂಗೋಲಿಗ್ಲ ಬಂಗ ಬರ್ತದೆ ನೆತ್ತೇರ್ನು ಬೆಗರದಿ ಬಂಗ ಬರ್ಪ ಆಜಿ ತಿಂಗೋಲು ಇಲ್ಲಲ್ ಕೊಲ್ಲುವ ಅವೇ ಅಪ್ಪ ಇಂಗ್ಲ ಆತು ಬಂಗ ಬರ್ತನಕ್ಲೆಗ್ ಆಯ್ಕೆ ಬೋಡಪ್ಪನಂಚಿನ ಆ ಸಂಭಾವನೆಗಳು ಕೆಲವು ದಿಕ್ಕೊಂದಿಜ್ಜಿ ಐಕ್ಲ ಚರ್ಚೆಗಳು ಪನ್ನ ಪೇರಿದು ಅವೇ ಅಕ್ಲು ಪನ್ಪುಣ ಇಂಚ ಅಕ್ಲೆಗೆ ಪಂಡ ಐಟು ಕೆಲವು ದೈವ ಕಟ್ಟುನಕ್ಲು ಅಕ್ಲನ ಬೇತೆನೆ ಒಂಜಿ ಅಂಚಿನ ಅಂಡಲ ಒಂಜಿ ಸೈಡ್ ಬಿಸ್ನೆಸ್ ಅನ್ಪೇರತ್ತೆ ನಮ್ಮ ಇಂಗ್ಲೀಷಿಡು ಒಂಜಿ ಬರೀತೆ ಬೇತೆನೆ ಒಂಜಿ ಬೇಲೆ ಪಂಡ ನೂಲು ಕಟ್ಟದು ಕೊರ್ಪುಣ ನೂಲು ಮಂತಿರ್ತು ಕೊರ್ಪುಣ ಅಂಚಿನ ದಾನ ಎಲ್ಲ ಮಂತದ ಅಕ್ಲಿ ಜೀವನ ದೆಪ್ಪಡತ್ತಂದೆ ಅಕ್ಲಿ ನಮ್ಮ ಈ ಮರಿಯಲ ಪುಟ್ಟನ ಹಿಡಿದು ಬುಕ್ ಅಕ್ಲಿಗೆ ಆಜಿ ತಿಂಗಳು ಬೇಲೆ ಉಪ್ಪುಜಿ ಅವ ಈ ಮುರ ನೀರು ಪಣ್ಣಂಚಿನ ಶ್ರೀಧರ ಪಣಿಕರರು ಆರೆಗಾಂಡ ದೇವರತ್ತ ಅದು ಬಾಕಿ ದಿನಟ್ಲ ತೊಂದರೆ ಆಪುಜಿ ದಯಪಂಡ ಆರು ನೂಲು ಕಟ್ಟು ಬೇರು ಬೊಕ್ಕ ಅರೇನು ಕೆಲವು ಈ ಆರು ಮಂತ್ರದ ಒಂದು ಪ್ರತಿರಿನಾರು ಒಡ್ಡಿ ಗಡಪಣೆ ಬೊಕ್ಕ ಈ ದಾನೆಲ್ಲ ಕಡಪುದ್ದೇನು ಕಲೆಪ್ಪುಣೆ ಅಂಚಿನ ಬೇಲೆನು ಪುರ ಮನ್ಪೇರು ಆ ಪೊರ್ತುಡು ಆರೆಗೆ ಎಡ್ಡೆ ಒಂಜಿ ರೀತಿಯ ಸಂಭಾವನೆ ತಿಕ್ಕದು ಅಕ್ಲಿಗೆ ಒಂಜಿ ಜೀವನ ಮನ್ಪೇರು ಅಂಡ ಈ ಬಾಕಿ ಕೆಲವು ನೆತ್ತಾಕ್ಲು ಉಪ್ಪೇರು ದೈವಾರಾಧನೆ ಮನ್ಪುಣಕ್ಲು ಅಕ್ಲೆಗೆ ಅಂಚಿನ ಉವೇ ಎಂದು ಗೊತ್ತಿಪ್ಪುಜಿ ನಮ್ಮ ಈ ಮಂತ್ರ ತಂತ್ರಗಳು ಗೊತ್ತುಜ್ಜಿ ಅಂದ ಹೆಂಚಿನ ಉದ್ಯೋಗಗಳೇನು ಮನ್ಪೇರು ಗೊತ್ತುಜ್ಜಿ ಅಂದ ಅಂಚಿನ ಪೊರ್ತರು ಅಕ್ಲು ನಮ್ಮ ಅರೆಗಾಡು ಆ ಬೆಂದದು ತಿಂದದು ಮಂತನ ಅವೇ ಕಾಸಡೆ ಬಾಕಿ ದಿನ ಜೀವನ ಮನ್ಪಡ ಅಂಚಿನ ಪರಿಸ್ಥಿತಿ ಅವ ನಮ್ಮ ಅವಳು ಎಡ್ಡೇನ ಆಲೋಚನೆ ಮನ್ಪಡು ಅವಳು ಬೊಕ್ಕೊಂಜಿ ಕೆಬ್ಬಿ ಪಾತೆರಲ್ಲ ಏನು ದೈವದಕ್ಲೆ ಇತ್ತೆ ಯಾನಿ ಈ ಪಾತೆರ ಪಂಡೆ ಪಂಡದು ಎಲ್ಲ ಶ್ರೀನಿವಾಸ ಆಳ್ವೇರು ಪಂಡ್ತೇರು ದಕ್ಷಿಣೆ ಕೊರೋಡು ಪಂಡದು ನಿಕ್ಲು ದಾಯ ಕೊರ್ಪುಜಾರನ್ನು ಪಂಡದು ದಯಮಲ್ತದ ನಿಕ್ಲ ಅವಳು ಬೋದು ಆ ದೈವದ ಕಲಟ್ಟು ಲಡೈ ಮನ್ಪಡೆ ನಿಕ್ಲನ ಜೀವನ ನಿಕ್ಲನ ಆ ಒಂಜಿ ಮಂತನಂಚಿನ ಸೇವೆಗೆ ಏತು ಪ್ರತಿಫಲ ಉಂಡ ಆ ಪ್ರತಿಫಲ ನಿಕ್ಲು ಧೈರ್ಯವಾದಕ್ಕೇನ್ಲಿ ಆಯ್ತನೇ ಬೈಕೋಡು ದಕ್ಷಿಣೆ ನಿಜವಾದ ಕೊರ್ಪುಣ ಎಂಚಿನ ಪಂಡ ಏರೆಗಾವಡು ನಮ್ಮ ಪುರೋಹಿತೇರೆಗಾವಡು ದೈವ ಕಟ್ಟುನಕ್ಲೆಗಾವಡು ಒಂಜಿ ಗುರುಕ್ಕಾವಡು ಅತ್ತ ನಂಡ ಒವ್ವೇ ಒಂಜಿ ದಕ್ಷಿಣೆ ಅಂತ ಪಂಪಣ ಆ ಪದತ್ತ ಅರ್ಥನ ನಮ್ಮ ತೆರಿಯೋ ನೋಡು ದಕ್ಷಿಣೆ ಅಂತ ಪಂಡ ನಮ್ಮ ಏತ್ರಾದೆ ತುಣ್ಣತ್ತು ಬಡ್ಡಿಕಾಯಿ ಬಚ್ಚಿರ ಬಜ್ಜಿ ಇದು ಅರಿವಾನಡು ಫಲಪುಷ್ಪದೊಟ್ಟಿಗೆ ಇದು ಕೊರ್ದು ಐನು ಕಾರ್ ಪತ್ತದು ನಮ್ಮ ಕೊರ್ಪುಣ ಏರೆಗೆ ನಮ್ಮ ತಂತ್ರಿವರಿಯರೆಗೆ ಬೊಕ್ಕ ಪುರೋಹಿತರೆಗೆ ಅಂಡ ದೈವದ ಚಾಕ್ರಿ ದಕ್ಲು ಅಕ್ಲು ಅವೇ ಇನ್ನು ಸಾರಿ ಉಲ್ಟ ಮಾಡ್ಬೇರು ಎಂಚ ಮಂಡ ನಮ್ಮ ಕಾರ್ ಬತ್ತದ ಅಕ್ಲು ತೆತ್ತೊಂಡ್ಬೇರು ಅಂಚಿನ ಸಂದರ್ಭಗಳು ಪುಣು ಅವು ಆ ಒಂಜಿ ವಿಷಯಕ್ಕೆ ನಮ್ಮ ಪಾತೆರು ನೆಂಚಿನ ಪಂಡ ದಯಮಲ್ತದ ಐನು ಏರ್ಲ ದುರುಪಯೋಗ ಮನ್ಪೇರ ಬಲ್ಲಿ ಈ ದಕ್ಷಿಣ ಅಂತ ಪನ್ಪಣ ಇನ್ನು ದುರುಪಯೋಗ ಮನ್ಪೋಡ್ಜಿ ಓಲಾಂಡಲ ಪುರೋಹಿತರಾವಡು ಮುಕ್ಳು ದೈವಾದಕ್ಕೆರಾವಡು ನಮ್ಮ ಒಂಜಿ ಕ್ಷೇತ್ರ ನಮ್ಮ ದಕ್ಷಿಣ ದೆತ್ತೊಂದು ಬಣ್ಣಗ ಆ ಕ್ಷೇತ್ರಗಳ ಒಂಜಿ ಎಲ್ಲಿ ಒಂಜಿ ಕಾಣಿಕೆಯನ್ನು ಪಾಡು ದಯಮಲ್ತು ಮರಪ್ಪಿರ ಬಲ್ಲಿ ದಯಪಂಡ ನಮ್ಮ ಏತೇತೋ ಜವ್ವನೇರು ಬೆಗರು ಬಿಚ್ಚಾದು ಓಳೋಳು ಪೋದು ಸಂಗ್ರಾಮ ಅಂತದು ಅತ್ತು ನಾಡ ಇರ್ಲು ಪಗೆಯಲ್ಲ ಅಲ್ಪ ಶ್ರಮದಾನ ಮನ್ಪೇರಿಂದಾಂಡ
ಒವ್ವಾಂಡ್ಲ ಒಂಜಿ ಪುರೋಹಿತರು ಬತ್ತದು ಅಲ್ಪಾರ್ದು ಏತೇತೋ ಕಾಸು ಸಾವಿರ ಗಟ್ಲೆಡು ಕಾಸನ್ನು ಕೊಣಪೇರು ದೈವಾರಾಧಕೇರು ಆತ ಕಾಸನ್ನು ಕೊಣಪೇರು ನಂಡ ಅಕ್ಲ ಒಂಜಿತ್ತು ಕಾಣಿಕೆನು ಅತ್ತ ನಂಡ ಒಂಜಿ ರಸೀದಿಯಲ್ಲೇ ಮನ್ಪಾನು ನಂಡ ಐಟ್ಟು ದಾಳ ತಪ್ಪುಜ್ಜಿ ಅವು ಮನ್ಪೊಡು ಅವು ಮಂತನ ಎಡ್ಡೆನೆ ಅಕ್ಲೆಗೆ ಆ ದೈವಗ್ಲ ಕೊರೋನಾ ಕಾಸುಗೆ ಮೂಜಿಪಾಲು ಬುಕ್ಕೊಂಜಿ ಕಡೆಟ್ಟು ಕೊರುವೇರಿಂದ ಮನ್ಪಣ ಒಂಜಿ ಪಾತೆರನೆ ಆನಿ ಪೊರ್ತುಡು ಪನೊಂದುಲ್ಲೆ ನಿಜವಾದ ಎಡ್ಡೆ ಪಾತೆರನ ಪಂಡಾರು ದೈವಾರಾಧನೆಡೆ ಇಂಚ ಪೋಡು ಅಕ್ಲೆಗೆ ಇಂಚ ಸಂಭಾವನೆ ಕೊರಡು ಒವ್ವ ರೀತಿಡ್ಲ ಮನಸ್ಸು ಕೊಂಚ ಬೇನೆ ಆವಂದ ರೀತಿಡ್ ಆ ಧರ್ಮ ಸತ್ಯ ಎಂಚ ಪೋಪುಂಡ ಆ ರೀತಿಡ್ ನಮ್ಮ ಕೊರಡು ಅಕ್ಲಿಗೆ ತೊನಡು ಪನ್ಪುನಂಜಿ ಪಾತೆರನ ಪಂಡಾರು ನಿಜವಾದ ಮಸ್ತ್ ಖುಷಿ ಆಂಡ್ ನಾನು ದುಂಬುಗು ಯಾನ್ ಪನ್ಪುನ ಕೇನುನ ಪ್ರಶ್ನೆ ಬಂಡ ನಾಗಾರಾಧನೆ ಮನ್ನ ನಮ್ಮ ಈ ತುಳುನಾಡ ಭೂಮಿಡ್ ನಾಗಾರಾಧನೆ ಮನ್ನ ನಾಗೆ ದೇವೇರು ಬಂಡ ಪ್ರತ್ಯಕ್ಷವಾದ ನಂಗೆ ತೋಜಿನ ದೇವೇರು ನಾಗಾರಾಧನೆಡ್ ಇದು ಏತೋ ವ್ಯತ್ಯಾಸಗಳು ಬರೋದೊಂದು ಐತ ಬಗ್ಗೆ ಎರಡು ಪಾತ್ರ ನಾಗಾರಾಧನೆಡ್ ವ್ಯತ್ಯಾಸ ಪಂಡ ದುಂಬುದ ಕಾಲಡ್ ಬನಾಂದ್ ಇತ್ತನಿ ಈ ಬನಾಂದ್ ಪಂಡ ಕನ್ನಡಡ್ ವನ ಪಂಡ ಇಂಚಿನವು ಕಾಡು ಈ ಕಾಡು ನಾಗನ ಕಲ್ಲುಪ್ಪುನು ನಾಗನ ಕಲ್ಲು ಪಂಡ ದುಂಬುದ ಕಾಲಡ್ ಐಕೆ ನಾಗನ ನೆತ್ತ ಕರ್ಗಲ್ಲು ಸಣ್ಣ ಇಜ್ಜ ಅನ್ನೋದು ಪಂಪೇರು ಓ ಪಂಡ ಕಾಟು ಕಲ್ಲು ನಮ್ಮ ಇಂಚಿನ ಮುರ ಕಲ್ಲು ಪುಡತ್ತದು ನಮ್ಮ ಅಗರ್ ದುಂಬುದಕ್ಲು ಕಟ್ಟೊಂದಿತ್ತಾರೆ ಅದೇ ಅಂಚಿನ ಕಲ್ಲುಗಳಿತ್ತು ಅಂಚಿನ ಅಪ್ಪ ದೈವಗಳು ಪಂತ್ರೆಂಚ ಪಂಡ ನಾಗನ ವಿಷಯಡ್ ಅವು ಬರ್ಪುಣಜ್ಜಿ ಅಂತ ಗೊತ್ತಿಜ್ಜಿ ದೈವಗಳು ಪಂತ್ರೆಂಚ ಪಂಡ ಒಂಜಿ ಕಲ್ಲು ಪಾಡು ಒಂಜಿ ಪೂ ಪಾಡು ಐಕಿ ಎನ್ನ ನಂಬುಳ ಅಂತ ಪಂಡ ಇತ್ತೆ ನಮ್ಮ ತೂದುಪ್ಪ ಏತೋ ಒಂಜಿ ನೇಮ ಒಣಗ ಅಲ್ಪ ಒಂಜಿ ಟೆಂಪಡ್ ಬರ್ಪುಣೆ ಪೂ ಪೂರ ಎಂಜಿನ ಕಟ್ಟಡದ ಪೂರ ಬರ್ಪುಣೆ ಐನು ನಮ್ಮ ಕುಡ್ಲದ ಮಾರ್ಕೆಟ್ ಬರ್ತದೆ ಆ ಮುಕ್ಳು ಬೀಪ್ ಸ್ಟಾಲ್ ಅಲ್ಪ ಪೂರ ಪಾಡ್ದು ಐಟ್ ಅಲ್ಪದ ನೀರ್ಲ ಅಂದುಲ ಪೂರ ಬೆರಕೆ ಅದು ಎಲೆಂಜಿಗಳು ಮಾತ ಕುಳ್ಳುದು ಐಕೊಂಜಿ ಜೊಟ್ಟು ನೀರ್ಲ ತಲಿಪಂದೆ ನಮ್ಮ ಐನು ದೇವೇರಿಗೆ ಪಾಡ್ಬ ಅವು ಪಾಡುನಕ್ಲು ಭಕ್ತಿದಕ್ಲು ಪಾಡ್ಬೇರು ಪಾಡನಕ್ಲು ಕುಳ್ಳು ಜರಿ ಆ ನೀನಿ ಮುಟ್ಟ ಅದು ಪೇಂಟ್ ಎಡ್ದು ದೇವೇರಿಗೆ ಪೂ ಕೊಂತು ಪಾಡ್ದುಪ್ಪಂದು ಅಂಚಿನ ಮಾಲೆನು ಪಂಡ ಎಂಕೈಟ್ ಬಾರಿ ಪಿರವು ಒಳಲ್ಲ ಊರ್ದ ಮಲ್ಲಿಗೆದ ಮಾಲೆ ತಿಕ್ಕಣದ ಒಂಜಿ ದೇವೇರಿಗೆ ಕೊಂತು ಮಾಡ್ಬೇಕು ಅವೇ ರೀತಿ ಇಲ್ಲದ ದೇವೇರಿಗೆಲ್ಲ ನಮ್ಮ ಇತ್ತೆ ಇಲ್ಲಲ್ಲ ಐನಂಚಿನ ಪೂನು ದೀಪುಣೆ ಆ ದೈವಗಳು ಪಂತನೆ ಇಂಚ ಪಂಡ ಈ ಕೇಪುಳದ ಪೂ ಪಾಡಿರೆ ಪಂತನೆ ದೈವಗಳು ನಮ್ಮಡ ಕೊರಗಜ್ಜೆ ಅವಡು ಮಾತಾರಲ್ಲ ಒಂಜಿ ಕೇಪುಳದ ಪೂ ಪಾಡನೆ ಆ ದೈವಗಳಿಗೆ ಒಂಜಿ ಬಾರದ ಬಲ್ಲಡು ಚುರಿದು ಒಂಜಿ ದೂರ ಚುರಿಲೆ ಒಂಜಿ ಸಲ ಪೂ ಇತ್ತಿನ ದಂಡ ಆ ಪೂಟ್ ಐಟ್ ಒಂಜಿ ಗೊಂಚೆಲ ಪೂ ಚೇಪಳದ ಬರ್ಪುಣ ಒಂಜಿ 10-15 ಪೂಪುಣ ಆ ಪೂನ ಒಂಜಿ ಸಪೂರದ ಬಲ್ಲಡಿ ದೊಡ್ಡ ದೂರದ ಇದು ಒಂಜಿ ಕೊರಗಜ್ಜಗ ಒಂಜಿ ದೈವಗ ಪಾಡಿಯಾರ್ನಡ ಐಟ್ ತಿಕ್ಕುಣಾತಿ ಪ್ರತಿಫಲ ಇರೆಗೆ ಬಾಕಿದ ಪೂಟು ತಿಕ್ಕಂದು ಖಂಡಿತವಾದಲ್ಲ ತಿಕ್ಕಂದು ಅಪ್ಪ ದೈವಗಳು ಮುಗ್ಗ ಮನ್ಪೊಡ್ಚಿ ಇಂದು ಮನ್ಪೊಡ್ಚಿ ಆಯುಧ ಪೋರ್ಚಿ ಆಭರಣ ಪೋರ್ಚಿ ಓಳು ಪೋರ್ಚಿ ಪಾಲೆದ ಮುಗದೀದು ನೇಮ ಕೊಲ ಕೊರಲ ಕಾಡ ತಪ್ಪಲ ತೋಡ ನೀರ್ಲ ಅಂತ ಪಂತನೆ ಅವೇ ಪ್ರಕಾರ ದುಂಬುದಕ್ಲು ನಾಗರಾಧನೇನು ವಾರೀತಿನಿ ಮಂತೊಂದಿತ್ತೇರ್ದು ಬಂಡ ಒಂಜಿ ಕಾಡದ ಬಂಡುಟ್ಟು ಆ ನಾಗನ ಇತಿಹಾಸ ಇತ್ತು ನಂಚಿನ ಜಾಗೇಡಿ ಕಾಟು ಕಲ್ಲು ದೀದಾಂಡಲ ನಾಗಗ್ ಪೂಜೆ ಮಂತೊಂದಿತ್ತೇರು ತನು ಮೈತೊಂದಿತ್ತೇರು ಏಪ ಮೈತೊಂದಿತ್ತೇರು ಬಂಡ ಪತ್ತನಾಜಿಗೆ ತಂಬಿಲ ಕೈತೊಂದಿತ್ತೇರು ಈ ಒಂಜಿ ತಂಬಿಲ ಅಂತಂದೆ ಬೊಕ್ಕ ವಾ ಪೊರ್ತುಡ್ಲ ನಾಗಗ್ ಪೇರು ಮೈತದು ನಾಗರ ಪಂಚಮಿಗೆ ಪೇರು ಮೈಪುಣೆ ಇಂಚಿತ್ತಿನವಂತ ಕ್ರಮಕ್ಕಳು ಇಜ್ಜಾಂಡು ಇತ್ತ ದಾನೆ ತಿನ್ನದ ಪಂಡನಡ ನಮ್ಮ ಮೂಲ ಸಂಪ್ರದಾಯದ ಪರ್ಬಗಳೈನಂಚಿನ ಕೆಡ್ಡ ಸಾವಡು ಬಿಸು ಪರ್ಬ ಅವಡು ಇಲ್ಲು ದಿಂಜಾವಣ ಅವಡು ಕಾವೇರಿ ಸಂಕ್ರಾಂತಿಗಳವಡು ಒಂದು ಓವುಲ ನಮಕ್ ಬೋಡಿಚಿ ನಮಕ್ ಇತ್ತೆ ಬೋಡಪ್ಪುನೆ ಸುರು ಇತ್ತೆ ಇಂಚಿ ಪವತ್ತನಂಚಿನ ನಾಗರ ಪಂಚಮಿ ಬೊಕ್ಕ ತುಳಸಿ ಪೂಜೆ ಐತೆ ರೀತಿ ಇತ್ತೆ ಅಲ್ಪ ಪೊಂಜನಕ್ಲೇನ ಸಂಘಟನೆದ ಮೂಲಕ ನಡಪುನಂಚಿನ ವರಲಕ್ಷ್ಮಿ ಪೂಜೆ ವರಮಹಾಲಕ್ಷ್ಮಿ ಪೂಜೆ ಅಂತ ಬಂದು ಯಾನ್ಲ ಒಂಜಿ ಸಮಯಡೆಡ್ಡೆ ಉಮೇದು ಕೊರ್ದು ಮನ್ಪ ಹೊಂದಿತ್ತೆ ಬೊಕ್ಕ ಕೆಲವು ಇಂಚಿನ ಹಿರಿಯಕ್ಕಳನ್ನ ಬಾಯ್ತು ಬರೋಂದಿತ್ತು ನಾವು ಪಂಡ ತುಳುನಾಡದ ಪರ್ಬ ಹತ್ತಿಂದು ಆಯ್ತು ಅವರ ಯಾನು ಐನು ಮನ್ಪುನಕ್ಲು ಮನ್ಪಡು ಐಕ್ಯಾನ ವಿರೋಧ ಕಟ್ಟುಜಿ ಮನ್ಪುನಕ್ಲೆಗೆ ಚೂರು ಸಹಾಯ ಸಕಾರ ಕೊರ್ಪುನಂಚಿನ ಒಂಜಿ ದೃಷ್ಟಿಲ ದಿವಂದೆ ಆಂಡ ಐನು ಮನ್ಪುನ ತಪ್ಪುಂದು ಮನ್ಪುನೆತ್ತು ಐನ ಮನ್ಪುನ ಒಟ್ಟುಗು ನಮ್ಮ ತುಳಸಿ ಪೂಜೆ ಎಲ್ಲ ಮನ್ಪೊಲಿ ಮನ್ಪೇರೆ ಬಲ್ಲಿಂದಿಜ್ಜಿ ಆಂಡ ಅವು ನಿಜವಾದ ನಮ್ಮ ತುಳುನಾಡ್ದ ಒಂಜಿ ಸಂಸ್ಕೃತಿದ ಆ ಒಂಜಿ ಪೂಜೆತ್ತು ಪಂಡ ಐಕೊಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಜಾತಿದಕ್ಲೆಗೆ ಮೀಸಲಾತಿ ಇತ್ತಿನಂಚಿನ ಒಂಜಿ ಪೂಜೆ ಅಂತ ಮನ್ಪೇರು ಅವು ನಮ್ಮ ಜಾತಿನ ಪನ್ಪುನೆ ಓಡ್ಚಿ ಮನ್ಪುನಕ್ಲು ಮನ್ಪೊಲಿ ಇದೆ ನಮಕ್ ನಮ್ಮ ಇಲ್ಲಡಿತ್ತಿನಂಚಿನ ತುಳಸಿ ಕಟ್ಟೆಡು ಒಂಜಿ ಪೂಜೆ ಮನ್ಪುನೆ ತಪ್ಪುದಲ್ಲಜ್ಜಿ ಮನ್ಪೊಲಿ ಮನ್ಪಾಡು ಆಂಡ ಆ ಮನ್ಪುನ ಒಟ್ಟುಗು ನಮ್ಮ ಮೂಲ ಪರ್ಬಗಳೈನಂಚಿನ ಕೆಡ್ಡಸಾವಡು ಇನಿ ಕೆಡ್ಡಸಗೆ ಏರೆಗೆ ಗೊತ್ತುಂಡು ಕೆಡ್ಡಸದ ಕ್ರಮ ಎರೆಗಾಣ್ಲ ಗೊತ್ತುಂಡ ಏರೆಗ್ಲ ಗೊತ್ತುಜಿ ಕೆಡ್ಡಸದ ಬಗ್ಗೆ ನಿಕ್ಲೆ ನಾನು ಕೆಡ್ಡಸ ಎಲ್ಲಂಜಿ ನೆಟ್ಟು ಬರಿಯರುಂಡು ನಮ್ಮ ಪೊನ್ನೀಡು ಆ ತಿಂಗಳು ಐಕೊಂತ ದಿನಕ್ಕೆ ತುಂಬ ಬೋರ್ಡು ನಂಡ ಐತ ಬಗ್ಗೆ ಒಂಜಿ ಕೆಡ್ಡಸದ ಕಾರ್ಯಕ್ರಮದ ಮಾತ್ರ ಯಾನು ನಿಕ್ಲೆಗೆ ಬೋರ್ಡು ನಂಡ ಐತ ಮಾಹಿತಿನ ಕೊರ್ಪೆ ಈ ಪೊರ್ತೇನೆ ಪನ್ನೀರ ಪೋಪುಜಿ
ಅಂಚಿನ ಕೆಡ್ಡಸ ಪರ್ಬ ನಾವಡು ಕಾವೇರಿ ಸಂಕ್ರಾಂತಿ ನಾವಡು ಇಲ್ಲು ತಿಂಜಾವು ನಾವು ಬುದ್ವಾರ ಮನ್ಪುನವು ಬೊಕ್ಕ ದೀಪಾವಳಿ ಪರ್ಬಗ್ ಬಲಿಯೇಂದ್ರ ಲೆಪ್ಪುನವು నేను ಪೂರ ನಮ್ಮ ಮರತ್ತದು ಪೋತ ತಾಯ ಮರತ್ತದ ಅದು ಪಂಡ ನಂಕ ಇಟ್ಟು ಒಂಜಿ ಇಂದು ಇಚ್ಚಿ ಎಂಚಿನ ಪಂಡ ಪುದ್ವಾರ ಮನ್ಪುಣ ಇಟ್ಟು ಏತು ಕ್ರಮ ಉಂಡು ಪಂಡ ಪುದ್ವಾರ ನಿಜವಾದ ಕಾವೇರಿ ಸಂಕ್ರಾಂತಿಗೆ ದುಂಬು ಅತ್ತನ ಇಲ್ಲು ದಿಂಜಾವು ಕಾವೇರಿ ಸಂಕ್ರಾಂತಿಗೆ ದುಂಬು ಇಲ್ಲು ದಿಂಜಾವುಡು ನೋಡ್ಪಣ ಕ್ರಮ ಉಂಟು ಒಂಜಿ ವೇಳೆ ಇಲ್ಲು ದಿಂಜಾರೆ ಕಾವೇರಿ ಸಂಕ್ರಾಂತಿಗೆ ಆಯ್ಜಿಂದಾಂಡ ಪರ್ಬಗ್ ದುಂಬು ಪರ್ಬ ಸುರುವಾಪಣಿಗೆ ದುಂಬು ದಿಂಜಾವುಡು ಪನ್ಪಣ ಕ್ರಮಲ ನಮ್ಮ ತುಳುನಾಡು ಉಂಡು ಪರ್ಬಗ್ದ ಎಡೆಟ್ಟು ಇಲ್ಲು ದಿಂಜಾವನ ಖಂಡಿತವಾದಲ ಬಲ್ಲಿ ಇನಿ ನಮ್ಮ ಪರ್ಬಗ್ ಒಂಜಿ ತುಡರು ದಿಯದಾಂಡ ಇದಿನ ಗೋಪೂಜೆ ಮಂತದಾಂಡ ಎಲ್ಲ ಕಾಂಡ ಪಿರ ಇಲ್ಲು ದಿಂಜಾವುನಂಚಿನ ಕ್ರಮ ತುಳುನಾಡು ಇನಿ ಮುಟ್ಟೆರ್ಲ ಮಲ್ತಿಜೆರು ಅವು ಮನ್ಪುನವು ಸರಿಲತ್ತು ದಯಪಂಡ ನಮ್ಮ ಬಲಿಯೇಂದ್ರ ಕಂಬ ಅವಳು ಪಾಡ್ನೆಡ್ದು ಪಕ್ಕ ಆ ಬಲಿಯೇಂದ್ರ ಕಂಬಗಳ ನಮ್ಮ ಕುರಲ್ ಕಟ್ಟುವ ಆ ಬಲಿಯೇಂದ್ರ ಕಂಬ ಕುರಲ್ ಕಟ್ಟುವ ಕಂಡಗ ಕಂಡಗ ದೀಪದಿ ನೆಡ್ದು ಪಕ್ಕ ಅಲ್ಪಾರ್ದು ಇಲ್ಲು ದಿಂಜಾರೆ ಕುರಲ್ ಒಯ್ಪುನ ಕ್ರಮ ಇಜ್ಜಿ ಕಾವೇರಿ ಸಂಕ್ರಾಂತಿಗೆ ಮೂಜಿ ಮೆನ್ಕೇಡು ನಡೆದುಂಡು ಕಾವೇರಿ ಸಂಕ್ರಾಂತಿ ದಾನಿ ಮೂಜಿ ದಿನ ಇಲ್ಲು ದಿಂಜಾರೆ ಬಲ್ಲಿ ಕಾವೇರಿ ಸಂಕ್ರಾಂತಿದ ಮನದಾನಿದ ಸಿಂಗಡೇ ದಾನಿ ದುಂಬು ದಕ್ಲು ಎಣ್ಣೆಲು ಬಾರನ್ನು ಕೊಯ್ದು ಬಿತ್ತದ ಮುಡಿ ಬರ ತಯಾರು ಮಂತು ದೀನದಾಂಡ ಸಂಕ್ರಾಂತಿದ ಮನದಾನಿ ಸಿಂಗಡೇ ದಾನಿ ಪುಲ್ಯಕಲಾಗ ಪೊಲಿಲೆತ್ತದು ಬಿತ್ತದ ಮುಡಿ ನಟ್ಟಡಿ ದೀಪಣಂಚಿನ ಕ್ರಮ ಐಡ್ತು ಬೊಕ್ಕ ಜಾಲಿಗೆ ಪೀರ ಐಕು ದುಂಬೆ ಜಾಲಿಗೆ ಬಾರು ಬತ್ತದುಪ್ಪುಡು ಬೊಕ್ಕ ಇಲ್ಲು ದಿಂಜಾವಣೆ ಈ ಕ್ರಮ ಇಜ್ಜಿ ಪುದ್ವಾರು ಕೆಲವು ಸರ್ತಿ ನಮ್ಮ ಇಲ್ಲು ದಿಂಜಾನಗ ತೊಳ್ಳು ಬುದ್ವಾರ್ಲ ಮನ್ಪೇರು ಅವತ್ತು ನಾಂಡ ಪರ್ಬಗಾನಗ ನಮ್ಗೆ ದುಂಬದ ಕೊಯ್ಲು ಬರ ಕೊಯ್ದಾದುಪ್ಪುನು ಆ ಕೊಯ್ನೆಡ್ದು ಬೊಕ್ಕ ಅರಿಮಂತದೆ ಸರಿ ಬುದ್ವಾರ ಮನ್ಪ ಸರಿ ಬುದ್ವಾರ ತೊಳ್ಳು ಬುದ್ವಾರ ಅಡ್ಡಲ ಮನ್ಪಿರೋದಿನ ಸಂದರ್ಭಡು ಇಲ್ಲ ಏರಲ್ನ ಸೀರಿಯಸ್ ಆದಿತ್ಯಾರ ನಾಂಡ ಪೇರು ಬುದ್ವಾರ ನಂಡು ಒಂಜಿ ಪನ್ಪುನ ಕ್ರಮ ಉಂಡು ಆ ಕ್ರಮ ಎಲ್ಲ ಮನ್ಪ ಪೂರ ವಿವರ ಆದ ಪಣಿಯರ ಪೂರ್ಣ ಮಸ್ತ್ ಪೊರ್ತು ಹೋಗ್ಕೊಂಡು ಆಯ್ತು ಅವರ ಸಂಕ್ಷಿಪ್ತವಾದ ಏನು ಪಣೊಂದುಲ್ಲೆ ಇಂಚಿನ ಕೆಲವು ಪರ್ಬಗಳೇನು ಪೂರ ನಮ್ಮ ಮನ್ಪುಜಿ ಅಪ್ಪಗ ನಮ್ಮ ದಯಮಲ್ತದ ಮೂಲು ತೆರಿಯನಡ ಎಂಚಿನ ಬಂಡ ಏರಾಂಡಲ್ಲ ಆಯ್ನಾತು ಇಲ್ಲು ದಿಂಜಾವನಕ್ಲು ಕಾವೇರಿ ಸಂಕ್ರಾಂತಿಗೆ ದುಂಬು ದಿಂಜಾಯಿರ ತೂರಿ ಅವು ಒಂಜಿ ವೇಳೆ ಆಯ್ಜಿಂದಾಂಡ ನಮ್ಮ ಇಲ್ಲಲಾಡು ತರವಾಡು ಇದು ದೈವ ದೇವೇರನ ಜಾಗೇಡು ಪ್ರಧಾನವಾದ ಪಣೊಂದುಲ್ಲೆ ಎಂಚ ಪಂಡನಾಂಡ ನಮ್ಮ ಇಲ್ಲಲಾಂಡ್ಲ ಕ್ರಮ ತತ್ತನ ತೊಂದರೆ ಇಜ್ಜಿ ಆಂಡ ನೆಟ್ಟು ನಮ್ಮ ಕ್ರಮನ ತಪ್ಪಾಯಿರ ಬಳ್ಳಿ ತರವಾಡು ನಮ್ಮ ಇಲ್ಲಿ ದಿಂಜಾನಗ ಕಾವೇರಿ ಸಂಕ್ರಾಂತಿಗೆ ದುಂಬೆ ದಿಂಜಾಲೆ ಕೆಲವು ಕಡೆ ಇಟ್ಟು ದೇವಸ್ಥಾನಗಳು ಚೌತಿ ದಾನಿ ಇಲ್ಲಿ ದಿಂಜಾರೆ ಅಲ್ಪಾರ್ದೆ ಒಂಜಿ ಕೂರಲು ಕೊಣ್ತದೆ ಇಲ್ಲ ಕಟ್ಟಬೇರು ಇಲ್ಲಿ ದಿಂಜಾರೆ ಅವನ ಅನುಕೂಲ ಇತ್ತನಗಳು ಐಡ್ತೆ ಒಂಜಿ ಬಾರದು ಎತ್ತದು ತೊಳ್ಳುದು ಬಾರ್ದು ತೊಳ್ಳು ಬುದ್ಧಾರು ಮನ್ಪುನ ಕ್ರಮಲ ಉಂಡು ಈ ಕ್ರಮಲ ಬಾರಿ ಎಡ್ಡೆ ಖಂಡಿತವಾದ ಒಂದು ತಪ್ಪತ್ತು ಇಂಚಿನ ಕ್ರಮವನ್ನು ಮನ್ಪಡು ಅಪ್ಪ ನಮ್ಮ ನೆಕ್ಕೆ ಬಲಿಯೇಂದ್ರ ಪರ್ಬಗ್ ನಮ್ಮ ಬಲಿಯೇಂದ್ರನ ಕಂಬ ಪಾಡ್ನೆಡ್ದು ಬೊಕ್ಕ ಐತನಡುಟ್ಟು ಇಲ್ಲಿ ದಿಂಜಾಬತ್ತ ಶುದ್ಧ ಅಪರಾಧ ಇನ್ನು ಏನು ತಪ್ಪು ಖಂಡಿತವಾದಲ್ಲ ತಪ್ಪು ದಯಪಂಡ ಹೊರ ಬಲಿಯೇಂದ್ರ ಕಂಬ ನಮ್ಮ ಕಟ್ಟಿನಾಗ ಅಲ್ಪ ಬಲಿಯೇಂದ್ರ ಕಂಬ ಕುರಾಲ್ ಕಟ್ಟೋಡೆ ಕುರಾಲ್ ಕಟ್ಟಂದೆ ಬಲಿಯೇಂದ್ರ ಕಂಬ ಕಟ್ಟಿಯರ್ಲ ಬಲ್ಲಿಂದ ಪಣೊಂದುಳ್ಳೇರು ಹಿರಿಯಕರು ಕುರಾಲ್ ನಮ್ಮ ಬಾರನು ನಮ್ಮ ಜಾಲಿಗೆ ಕಣತಿ ಬಕ್ಕ ಕುಡ ಇಲ್ಲಿ ದಿಂಜಾರು ನಮ್ಮ ಸುರೂತ ಬಾರನು ಆ ಹೊಸ ಬಾರನು ನಮ್ಮ ಇಲ್ಲಡೆ ಜಾಲಿಗೆ ಕೊಂದು ಬರ್ಪಡೇನೇ ಇಲ್ಲಿ ದಿಂಜಾವನೆ ಎಂದು ಪನ್ಪಣಿ ಆ ಕ್ರಮನ ನಮ್ಮ ದುಂಬ ಮಂತ್ರಿದ ಬೊಕ್ಕನೇ ಬಾಕಿದ ಕ್ರಮ ಅಪ್ಪಾಗ ಆ ಕ್ರಮ ಏಪಾವುಡು ನೆಕ್ಕ ಬಗ್ ದುಂಬ ಅವಡು ವೈಕ್ ನಮ್ಮ ಪರ್ಬದ ಪರ್ಬಗ್ ದುಂಬ ಅವಡು ಪರ್ಬಗ್ ತಂಬಿಲ ಕೆಲವು ಕಡೆ ಇಟ್ಟುಕೊಂಡು ಈ ಪರ್ಬದ ತಂಬಿಲನ ಪರ್ಬದಾನಿಯ ನಮಕ್ ಮಲ್ಪೇನ ಆಯ್ಜಿಂದಾಂಡ ಷಷ್ಟಿಗೆ ದುಂಬ ಮನ್ಪೋಡು ಅನ್ಪಣಿ ಕ್ರಮಲ ಉಂಡು ಷಷ್ಟಿ ಕರಿನೆಡ್ದು ಬಕ್ಕ ಆ ವರ್ಷದ ಪರ್ಬದ ತಂಬಿಲ ಮನ್ಪೇರ ಬಲ್ಲಿಯಿಂದಲ ಉಂಡು ಇಂಚಿತ್ತಿನ ಸುಮಾರು ಕ್ರಮಗಳು ಈ ಬಲಿಯೇಂದ್ರ ಪಾಟ್ನಾಗ ದುಂಬದಾಕಲು ಈ ಎರು ಬಿತ್ತಿಗೆ ಮಂತ ಮೂಜಿ ಮೆನ್ಕೇಡುದುಂಡು ಪಂಡ ಕಂಡ ಬಿತ್ತಿಯರೆ ಬಲ್ಲಿ ಕಂಡ ದಪ್ಪಿಯರೆ ಬಲ್ಲಿ ಕೆಡ್ಡಸದಾನಿ ಕಂಡ ಮೂಜಿ ದಿನ ಕಂಡ ದಪ್ಪಿಯರೆ ಬಲ್ಲಿ ಬೊಕ್ಕ ಭೂಮಿಗೆ ಬೇನೆ ಮನ್ಪಿಯರೆ ಬಲ್ಲಿ ಸುಮಾರು ವಿಷಯಗಳುಂಡು ಇದ್ರ ಬಗ್ಗೆ ಪಣಿಯರ ಪೋಣದಂಡ ನಿಕ್ಲೆ ಇಟ್ಟೆ ಒಂಜಿ ಎಪಿಸೋಡ್ ಮನ್ಪೊಲಿ ಅಪ್ಪಾಗ ಅವು ಪೂರ ನನ್ನವರ ಮನ್ಪೊಲಿ ಬೊಕ್ಕ ಇಂಚಿತ್ತಿನ ವಿಷಯಗಳು ಸುಮಾರು ವಿಷಯಗಳು ನಮ್ಮಡ ಉಂಡು ಅವೇ ರೀತಿ ದೈವಾರಾಧನೆ ಮನ್ಪುಣಗಾಡು ನಮ್ಮ ಈ ದೇವೇರನ ಪೂಜೆ ಮನ್ಪುಣಗಾಡು ಮದ್ಯ ಮಾಂಸದ ಬಗ್ಗೆ ಈ ಎಕಡೆ ನಮ್ಮ ಸುರು ಮನ್ಪುಣಕ್ಕೆ ದುಂಬುವರ ಎನ್ನಡ ಒಂಜಿ ಚರ್ಚೆ ಮಂತದಾರೆ ಕೆಲವು ಕಡೆ ನಮ್ಮತ್ತೆ ಪೂಜೆ ಸತ್ಯನಾರಾಯಣ ಪೂಜೆ ಇಲ್ಲಲ್ಲ ಮಾಡ್ಕೊಡುದಲ್ಲ ದುಮ್ಮಣಿ ಮಧು ಮಾಂಸ ಕೋರಿ ಮೀನು ತಿನ್ಪೇರು ಮಣದನಿ ಆ ಇಲ್ಲಲ್ಲ ಪೂಜೆ ಮಾಡ್ಪೇರು ಅವು ಕೆಲವು ಕೋಡಿಟಿ ಯಾನು ಪನ್ಪುಣಕ್ಕೆ ಅಂದೆ ಮಾಂಸಾಹಾರಿಗಳೇನು ಇಲ್ಲದ ಒಂದು ಐನ ಕಜಿಪುನಲ್ಲ ಬರಿಟದಿ ಒಂದು ಮೂಲ ಪೂಜೆ ಮನ್ಪುಣೆ ಅಂಚನ ಪೂರ ಕೆಲವು ವಿಷಯಗಳು ಪೂರ ಕೇಳೋದು ಆ ಬಗ್ಗೆ ಅವು ಸರಿಯತ್ತಂದು ಪಾತ್ರ ಮತ್ತೆ ಖಂಡಿತವಾದಲ್ಲ ಈ ಪನ್ಪುಣ ವಿಷಯ ತಿರ್ಲುಂಡು ಎಂಚಿನ ಪಂಡ ನಮ್ಮ ಐತೆ ಒಂಜಿ ಮದಿಮೆದಲ್ಪ ತೂತ ಮದಿಮೆದ ದಾರ್ಯದ ಬಗ್ಗೆ ಎಲ್ಲ ನಾನು ಕೆಲವು ಕಡೆ ಮಸ್ತ್ ಚರ್ಚೆ ಮಂತದೆ ಆ ಒಂಜಿ ಲಾಜವಮ್ಮ ಮಂತದು ನಮ್ಮ ಅಲ್ಪ ಬರಿಟ್ ಕ್ಯಾಟ್ರಿಂಗ್ದಾಗಲಿ ಕೋರಿದಾಗ ಅಜ್ಪು ಮನ್ಪುಣವು ಅಂಚಿನ ಸುಮಾರು ಕ್ರಮಗಳು ಐತ ಬಗ್ಗೆ ಏನು ಜಾತಿ ಸಂಘದ ಸಭೆಟ್ಲೆಲ್ಲ ಎತ್ತಲೆತ್ತ ಪಂಟಂಚೆ ಮನ್ಪೇರ ಬಲಿ ದಾಂಡ್ಲ ಐನು ಉಂತಾವುಜೇರು ಐತ ಬಗ್ಗೆ ನಮ್ಮ ಐತ ಚರ್ಚೆ ಮನ್ಪುಣ ಬೋಡ್ಚಿ
ಯಾನಿತ್ತು ಈರಿಕೆನ್ನ ಒಂಜಿ ಸವಾಲಿಂಚಿನ ಪಂಡ ಇಲ್ಲದ ಬಗ್ಗೆ ಈರ್ನ ಇಲ್ಲಾಡು ಈರು ನಿತ್ಯ ಪೂಜೆ ಮನ್ಪುನಾಗ ಈರಿಗೆ ದೇವೇರಿಗೆ ಈರು ಮದ್ಯ ಮಾಂಸ ತಿನ್ಪುನಾರ ಅಂದಂಡ ಈರು ಮಧ್ಯಲ ನಿಷೇಧ ಅಂದು ಯಾಣ ಪನಯೆ ದಯಪಂಡ ಈ ನಮ್ಮ ಈ ಮಾಂಸ ತಿನ್ಪುನಕ್ಲಿಗೆ ಮದ್ಯ ತಿನ್ನೋಳಿಂದ ಪನ್ಪುಣ ಒಂಜಿ ಶಾಸ್ತ್ರ ಉಂಡು ಅಣ್ಣ ಮದ್ಯಪಾನ ಮನ್ಪೊಡ್ಚಿ ಮದ್ಯಪಾನ ನಿಜವಾದ ಶರೀರಕ್ಕೆ ಎಡ್ಡೆತ್ತು ಅವು ತಿನ್ನಲೇಂದು ನಡದೆ ಅನಕ ಮದ್ಯಪಾನ ಮನ್ಪುಲೆಂದು ಪಲ ಪನಯೆ ಶಾಸ್ತ್ರಗೆ ವಿರೋಧ ಅತ್ತು ಅವು ಮದ್ಯ ನಮಕ್ ಇತ್ತೆ ಒಂಜಿ ಸೈತನಕ್ಲಿಗೆ ಬಳಸನ ಗಾವಡು ಬೊಕ್ಕ ಒಂಜಿ ತೀರ್ನಾಯಗ ಉಳೈಲೆಪ್ಪನ ಗಾವಡು ನಮಕ್ ಮದ್ಯಲ ಮಾಂಸಲ ಬೋಡಿ ಆಯ್ತು ಅವರ ಐನೆ ನಮ್ಮ ಸೇವನೆ ಮನ್ಪಿರೆ ಬಲ್ಲಿ ಎಂದು ಪನ್ಪುನ ಒಂಜಿ ವಿಷಯಡ್ ನಮ್ಮ ಚರ್ಚೆ ಮನ್ಪುಣೆ ಬೋಡ್ಚಿ ಆಂಡ ಈರಿಕೆ ಎನ್ನ ಪ್ರಶ್ನೆ ಆ ಪೂಜೆದ ಪೊರ್ತುಡು ಈರೆಗೆ ಇಲ್ಲಾಡು ಒಂಜಿ ಗಣಪತಿ ದೇವೇರ್ನ ಪೂಜೆ ಗಣಪತಿ ಹೋಮ ಅತ್ತಂದಾಂಡ ಸತ್ಯನಾರಾಯಣ ಪೂಜೆ ಹೆಚ್ಚಾದ ಮನ್ಪುನ ನಮ್ಮ ಪೂಜೆಗಳಂಡ ಅವು ಈ ರಡ್ಡು ಪೂಜೆನ ಮನ್ಪುನಗ ಇರಗೆ ಎನ್ಮ ದಿನಕ್ಕೆ ತುಂಬು ಇರು ಬುಡ್ನಲ ದಾಲ ತಪ್ಪುಜ್ಜಿ ಇರೆ ಬುಡ್ನ ಇಟ್ಟು ಇರೆಗೆ ಎಡ್ಡೆನಿ ದಯಪಂಡ ಮದ್ಯಾವಡು ಮಾಂಸವಡು ಅವು ಶರೀರಕ್ಕೆ ಬಾರಿ ಒಂಜಿ ಹಾಲು ವಿಷಯಗಳು ದಯಪಂಡ ಇತ್ತದ ಕೋರಿಗಳು ಪೂರ ಅಂದೆಟ್ಟು ಮಲ್ತನಂಚಿನ ಮೀನವಡು ಕೋರಿಯವಡು ಪೂರ ಕೆಮಿಕಲ್ ಪೂರ ಪಾಡ್ದು ಅವೇ ರೀತಿ ನಮ್ಮ ಈ ಕೋರಿಗಳಿಗೆ ಕೊರ್ಪಣಂಜಿನ ಇಂಜೆಕ್ಷನ್ ಅವಡು ಐಕೆ ಪಾಡುನಂಚಿನ ನೀರಿಗೆ ಇತ್ತೆ ಎಂದು ಪಾಡ್ಬೇರು ಇಂಚಿನ ಅವು ಬೇಗ ಬಲಪುನಂಚಿನ ಅಂಜಿ ಹಾರ್ಮೋನ್ ಜಾಸ್ತಿ ಆಪುನಂಚಿನ ಐನು ತಿಂದದೇ ಇತ್ತೆ ನಮ್ಮ ಜೋಕ್ಲು ಪೂರ ಬೇಗ ಮಲ್ಲಾಪುನು ಕುಜಲು ಒಂದು ಬೇಗ ಬೊಲ್ದಾಪುನು ಪ್ರಾಯಕ್ಕೆ ಬರಂದನ ಪೊಣ್ಣು ಜೋಕುಲು ಜವಂತಿಗಳು ಆಪನು ಅದು ಪೂರ ಈ ನಮ್ಮ ಈ ಹಾರ್ಮೋನ್ ಜಾಸ್ತಿ ಇತ್ತು ನಂಚಿನ ಕೋರಿ ಪೂರ ತಿಂದಿನೇ ಟಂಚಾವಣೆ ಅಡ್ದವ್ರ ನಮ್ಮ ಮಧ್ಯಾಹ್ನವಡು ಮಾಂಸನೋಡು ಎತ್ತು ವಿಸರ್ಜನೆ ಮಂತನ ಆತನ ಅಂಕೆಡ್ಡೆ ಇನ್ನು ನಮ್ಮ ಐನತ್ತು ಬುಡ್ನಾತನ ಅಂಕೆಡ್ಡೆ ಆ ಕಾರಣಗಂಡಲ್ಲ ನಮ್ಮ ಇಲ್ಲೊಂದು ಒಂಜಿ ಪೂಜೆ ಉಂಡು ಪನ್ಪುಣ ಒಂಜಿ ಕಾರಣಗಲ್ಲ ನಮ್ಮನೆ ತರವಾಡು ನಮ್ಮ ಧರ್ಮನೆ ದೈವಗ ಹತ್ತದಾಂಡ ವೆಂಕಟರಮಣ ದೇವೇರನ ಮುಡಿಪು ಕೈಲು ಕಟ್ತಿರೋದು ಪನ್ಪುಣ ಒಂಜಿ ಕಾರಣ ನಡೆದ ಅವರ ಆಂಡಲ ನಮ್ಮ ಮಧ್ಯ ಮಾಂಸನಂತ ಸಮಯ ಬುಡ್ನದಾನಿ ಆಯ್ತು ತಪ್ಪುಜ್ಜಿ ಆಂಡ ಇನ್ನೀ ಈರು ಪೂಜೆ ಆಪನಾಗ ಮೂಳು ಈರು ಪನ್ನೆಲ ಕೊನೆ ಅವಳು ಬರಿಟ್ಟ ಇಜ್ಜಿನ ಫ್ರಿಜ್ಜಿದ ಕೋರಿದ ಮಾಸನದಿದ್ದು ಅನ್ಪುಣಿಟ್ಟು ಉಯರ್ತಲಜ್ಜವು ನಿಜವಾದ ತಪ್ಪು ಖಂಡಿತವಾದಲ್ಲ ತಪ್ಪು ಈ ನೀರು ಕಾಂಡೆ ಕೋರಿ ತಿಂದದು ಅತ್ತಂದಾಂಡ ಮೀನು ತಿಂದು ಮೀಂದ ಕೈಪು ತಿಂದದು ಇನಿ ಈರ್ನಿಲ್ಲ ಸತ್ಯನಾರಾಯಣ ದೇವೇರನ ಪೂಜೆಗೆ ಈರೇ ಕುಳ್ಳುನೆಂದು ಪಂಡ ಅವು ನಿಜವಾದ ತಪ್ಪು ಅವು ಮನ್ಪೇರೆ ಬಲ್ಲಿ ಖಂಡಿತವಾದಲ್ಲ ಅಂಚೆ ಕೆಲವರು ಮನ್ಪೇರು ಕೋರಿ ಮೀನು ತಿಂದದು ದೇವಸ್ಥಾನಕ್ಕೆ ಪೋಲಿಯ ಬಲ್ಲಿ ನಂಜಿನ ಚರ್ಚೆಗಳು ಬರ್ಕೊಂಡು ಅವಾಗ ಮೀದು ಬೋಂಡ ಇಟ್ಟು ದಾಲಜ್ಜಿ ಇದು ಮನ್ಪೇರು ಇನಿ ಕಾಂಡೆ ಕೋರಿದ ಕಜ್ಜಿ ತಿಂದದು ಮಧ್ಯಾಹ್ನ ದೇವಸ್ಥಾನ ಪೋಪನಾಗ್ಲು ಅವು ಮೀನ ಪೂರ ಶುದ್ಧ ಅನ್ನೋದು ಲೆಕ್ಕ ಮನ್ಪೇರು ಐತ ಬಗ್ಗೆ ಅವೇ ಪಂಡ ನಂಬಿಕೆಡು ಪುಣೆ ಈರೇನ ನಂಬಿಕೆಡು ಇತ್ತೆ ಎನ್ನ ಪ್ರಕಾರ ಯಾನು ಪನ್ಪುಣೆ ಪಂಡ ಕೋರಿದ ಮಾಂಸ ಜನ ಮೀಂದ ಮಾಂಸ ತಿಂದದು ಗೊತ್ತಿತ್ತದು ಯಾನು ಪೋಪುಜಿ ದೇವಸ್ಥಾನಕ್ಕೆ ಪೋಪುಜಿ ಕೆಲವು ಜನಕ್ಕೆ ಏನು ಬೇರೆ ಈ ಗರ್ಭಗುಡಿತವುಳ ಈಗ ಪೋಪಣ ಮುಖ ಪಿದೈ ಉಂತನಕ್ಕೆ ದಾನೆ ಉಂಡಿಗೆ ಪಿದೈ ಪಂಡ ಯಾನು ಪೋಯಂದಾಂಡಲ ಒಂಜಿ ವೇಳೆ ಕಂಚಿನ ಸಂದರ್ಭ ಬರುತ್ತೇನೆ ನಾಂಡಲ ಯಾನು ಬಲಿಕಲ್ಲು ಇಜ್ಜಿಂದಾಂಡ ಕೊಡಿ ಮರ ಕಡತದೆ ಪಂಡ ಆಮೆ ಸೂತಕ ಇದ್ದವರು ಒಳಗೆ ಪ್ರವೇಶಿಸಬಾರದು ಒಂದು ಪಂಡದು ನಮಕೊಂಜಿ ಮಧುರ ದೇವಸ್ಥಾನಡ ಇಜ್ಜಿಂದಾಂಡ ನಮ್ಮ ಕುಂಬ್ಳ ದೇವಸ್ಥಾನಡ ಒಂಜಿ ಇದು ಪಾಡ್ದ ಪೇರು ಪಲಕತ್ತೆ ಈಗ ಒಂಜಿ ಅದ್ರ ಪಾಡ್ಪೇರು 7 ತಿಂಗಳದ ಪಂಜಿನಕ್ಲು ಐನು ಕಡತದ ಪೋಯರೆ ಬಳ್ಳಿ ಬೊಕ್ಕ ಆಮೆ ಸೂತಕದಕ್ಲು ಪೋಯರೆ ಬಳ್ಳಿಂದ ಅವೇ ರೀತಿ ಮಧ್ಯ ಮಾಂಸದ ತೊನ್ನಕ್ಲು ಐನು ಕಡತದ ಪೋಯ್ಜಿಂದಾಂಡ ಎಡ್ಡೆ ಒಂಜಿ ವೇಳೆ ಪೋಪೇರು ಅಕ್ಲಿನ ನಂಬಿಕೆ ಎಂಕ್ ದೈವದ ಮಿತ್ತು ದೇವೇರನ ಮಿತ್ತು ಭಕ್ತಿ ಉಂಡು ಯಾನು ಪೋಪೆ ಎಂದು ಪಂಡದ ವರಿ ಪೋಪೆ ಅಂದಾಂಡ ఆయన తడెప్పునంచిన అధికారం అంకించి దయపండ ఐక్కితే సరకారనే ఐకి ನಮ್ಮ ಮಿತ್ತು ಆಯ ಒಂಜಿ ವೇಳೆ ನಮ್ಮಡ ಕೇಸು ಅಂತಂದ್ರೆ ನಮ್ಮ ಇದು ನ್ಯಾಯಾಲಯಕ್ಕೆ ಪೋಡಾಯಿನ ಸಂದರ್ಭ ಬರು ಅಡ್ತ ಅವರ ಈರೆ ಯಾನ್ ಪನ್ಪೆ ಈರೆಗೆ ಈರಿನ ನಂಬಿಕೆದ ಪ್ರಕಾರ ಇರ್ಪೊಳಿ ಈರೆಗೆ ನಾ ದೇವಸ್ಥಾನಕ್ಕೆ ಪೋಯರೆ ಬಲ್ಲಿಂದ ಈರಿನ ಮನಸ್ಸುಂಡದಾನೆ ಇದು ಖಂಡಿತವಾದ್ರ ಪೋರ್ಚಿ ಈರಪ ಇತ್ತೆ ಒರಿ ಒವ್ವೇ ಒಂಜಿ ವಿಷಯನು ಯಾನ್ ಈರೆಡ ಪಣ್ಣಗ ಎಡ್ಡೆಗೆ ಪಣ್ಣಗ ಆ ಎಡ್ಡೆದ ನೀರು ಸ್ವೀಕಾರ ಮಂತ್ನೆಟ್ಟು ಈರೆಗೆ ದಾಳ ದೋಷಜ್ಜಿ ಈರವಿನ ಹಾಲು ಅವು ಆಯ ಪನ್ಪುಣ ಹಾಲು ವಿಷಯ ಅಂದಲ್ಲ ಆಯ್ಪೋದು ಬೇಲೆಂಡ್ ತೋಡ ಆಯ್ ಪಣ್ಣೀರೆ ಪಂಡದು ಪೆದಂಪು ಪಾತೇರ್ದು ಪೋಂಡು ಈರೆಗೆ ಇತ್ತೆ ನಮ್ಮ ಕೆಲವು ಸರ್ತಿ ಪನ್ಪ ಇತ್ತೆ ಇಲ್ಲಾಡು ಪೂರ ಜೋಕ್ಲು ಇಚ್ಚಿಂದಂಡ ನಮ್ಮ ಇಲ್ಲದ ಪೊಂಜನಕ್ಲು ಪೂರ ತಪ್ಪು ಅನ್ಪಣಕ ಎಂಚಿನ ಪಂಡ ಉಳೈಪಿದ ಇಂಥದ್ದು ಕುಂಟು ದಕ್ಕಿಯರೆ ಬಲ್ಲಿ ಬೊಕ್ಕ ಮಾಡ್ದಲ್ಲಿಟ್ಟು ಉಗುರು ದೆಪ್ಪಿಯರೆ ಬಲ್ಲಿ ಮೀಯರೆ ಬಲ್ಲಿ ಉಳೈಪಿದ ಇಂಥದ್ದು ಒನಸು ತೆನಸಿನ ಕೊರಿಯರೆ ಬಲ್ಲಿ ಸುಮಾರು ನಮ್ಮ ಪನ್ಪದೆ ನಮ್ಮ ದುಂಬು ಅಪಾರ ಕ್ರಿಯೆಗೆ ಮನ್ಪ ನಮ್ಮ ಒಂಜಿ ಮರಣದ ಪೊರ್ತುಡು ಮನ್ಪುನಂಚಿನ ಕ್ರಿಯೆಗಳೇನು ಮನ್ಪುನಗ ನಮ್ಮ ಪನ್ಪ ಜೋಕ್ಲೆಗೆ ನಮ್ಮ ಪನ್ಪ
ಅಪ್ಪ ಅಕ್ಲಿಗೆ ಗೊತ್ತು ಪೂಜೆ ದಾಯಿಗಿಂದ ಕೆಲವು ಸರ್ತಿ ಕೇನು ಬೇರೆ ಕೇನಾಗ ನಮ್ಮ ಪಂಪ ಅವು ಇಂಚ ನಮ್ಮ ಅಜ್ಜಿಯರು ಬೊಕ ಇಂಚಿನ ಅಕ್ಲು ಅಂತ ತೀರ್ನಾಗ ಆ ಸಮಯ ನಾವು ಮನ್ಪುಣೆ ಮಗ ಇನ್ನಂಚ ಮನ್ಪಿರ ಬೆಳ್ಳಿದು ಅಂದ ಪಪ್ಪ ಅಂದ ಸಿದ್ಧಿ ಅಂಚೆ ಪುರ ಪಂಡದ ಅಕ್ಲು ಒತ್ತೋಣ ಅಕ್ಲು ಒತ್ತೋಣ ಬೇರೆ ಆ ಒತ್ತೋಣ್ಣಂಚಿನ ಪೊರ್ತುಡು ನಂಗೆ ತೃಪ್ತಿ ಆಪುಂಡು ಅಕ್ಲು ಪೆದಂಬು ಮಾತೇರಿ ಇರ್ನಾಡ ನಂಗೆ ಬೇಜಾರಾಪುಡು ಅವೇ ರೀತಿ ದಾನೆ ಪುಂಡು ಬಂಡ ಅಕ್ಲಿಗೆ ಮಿತ್ತಿರಿ ದೇವೇರ್ನ ವಕ್ರ ದೃಷ್ಟಿ ಬೂರುಂಡು ಅಲ್ಪ ಎಂಚ ಜೋಕ್ಲೆ ಕಾವಡು ಮಲ್ಲಾಕ್ಲೆ ಕಾವಡು ಈರೆ ಯಾನೆ ಎಕ್ಕಡೆ ಪಣ್ಣಂಚಿನ ಈರೆ ಗೊತ್ತಿತ್ತು ಈರೆ ಪಂಡಿಜಿಂದ ಈರೆಗೆ ದೋಷ ಗೊತ್ತಿತ್ತು ಗೊತ್ತಿದ್ದು ಪಂಡದು ಆಯ ಮಂಚಿಂದ ಆಯಗೆ ದೋಷ ಅವಾಗ ನಮ್ಮ ದೋಷನು ನಮಕ್ ಬರ್ಪುಣಂಚಿನ ದೋಷಗಳೇನು ನಮ್ಮನೇ ಪರಿಹಾರ ಮಂತೋನಿಯರಾಪುಂಡು ಐಕ್ಕಿ ನಮ್ಮ ಬೊಕ್ಕ ಜ್ಯೋತಿಷರ್ನಕ್ಲ ಪೋದು ಪಕ್ಕಡೆ ಮಸ್ತ್ ಖರ್ಚು ಮನ್ಪುಣೆ ಇಂಚಿನ ಪೂರ ಒಂಜಿ ಸರಿಯತ್ತು ಕೆಲವು ಕಡೆ ಟುಪ್ಪುಂಡು ತರವಾಡುಗಳು ಪೂರ ಅಂಚತನ ಇಂಚಾತನ ಪಂಡದು ಮಸ್ತ್ ಖರ್ಚು ಮನ್ಪೋಣೆ ಆ ಪೂಜೆ ಅವಡು ಈ ಪೂಜೆ ಅವಡು ಕೆಲವು ಜ್ಯೋತಿಷರ್ನಕ್ಲು ಬೊಕ್ಕ ಮುಕ್ಲು ಅವು ಪಂಡ ಟೈಯಪ್ ಅಂತ ಬೇರೆ ಏರು ಬಲಿ ಮೇದಾಕಲ್ಲ ಬೊಕ್ಕ ಈ ಪೂಜೆ ಮನ್ಪುಣಕ್ಲ ಕೆಲವು ಸರ್ತಿ ಅಕ್ಲು ಟೈಯಪ್ ಮಂತದು ಪನ್ಪುಣಂಚಿನ ಸಂದರ್ಭಗಳು ಒಪ್ಪುಂಡು ಕೆಲವು ಸರ್ತಿ ಮಾತ ಜ್ಯೋತಿಷರ್ನತ್ ಎಡ್ಡೆ ನಿಷ್ಠಾವಂತ ಜ್ಯೋತಿಷರ್ನಕ್ಲ ಉಳ್ಳೇರು ತುಳುನಾಡು ನಮ್ಮ ಎಡ್ಡೆ ಪನ್ಪುಣಂಚಿನ ಜ್ಯೋತಿಷರ್ನಕ್ಲು ಉಳ್ಳೇರು ಅಡ ನಮಕ್ ತಪ್ಪು ಮಾಹಿತಿನ ಕೊಡ್ಪುಣಂಚಿನ ಜ್ಯೋತಿಷರ್ನಕ್ಲ ಉಳ್ಳೇರು ಅಪ್ಪಾಗ ನಮ್ಮ ಎಂಚ ಪಂಡ ನಮ್ಮ ವಿಶ್ವಾಸ ಪೋಣದನ್ನು ನಂಗೆ ಅಪ್ಪಜಿ ಮತ್ತೆ ಪ್ರೇತ ಮೋಕ್ಷ ಅತ್ತಿಜಿಂದ ಪಂಡದು ಸುಮಾರು ಸರ್ತಿ ಬೇತೆ ರೀತಿಯಲ್ಲಿ ನಮ್ಮನ್ನು ಖರ್ಚು ಮನ್ಪ ಬೇರು ಹೊರ ನಮ್ಮ ದೈವಡ ಕೇಂದ್ರದ ದೆತ್ತೊನ್ನಂಚಿನ ಪ್ರೇತಗಳೇ ಪಿರ ಮೋಕ್ಷ ಅತ್ತಿಜಿ ಪಂಡ ನಂಗೆ ಬೇಜಾರಾಪುಂಡು ನಮ್ಮ ಈತ ಖರ್ಚು ಮಂತದ್ದು ದಾನೆ ಪ್ರಯೋಜನ ಪಂಡದು ಅಪ್ಪಾಗ ನಂಗೆ ಕಲ್ಪ ಕೊಂಚ ಗೊಂದಲಾಪುಂಡು ಜ್ಯೋತಿಷರ ಪಣ್ಣವು ಸರಿ ಉಂಡ ಅತ್ತು ತಂತ್ರಿಗಳು ಮಂತನವು ತಪ್ಪಾತಂಡ ಓಳು ತಪ್ಪಾತಂಡು ದೈವಗಳು ಕೊರ್ತಿಜ ನಮಕ್ ಎಂಚಿನ ಪೂರ ಸಂದಿಗ್ಧ ನಮಕ್ ಆಪುಂಡು ನಮ್ಮ ಹೊರ ನಮ್ಮ ದೈವಸ್ಥಾನಡು ನಮ್ಮ ತರವಾಡು ನಮ್ಮ ಆ ಒಂಜಿ ದೈವಗಳೇನು ಪ್ರತಿಷ್ಠೆ ಮನ್ಪೋಡು ನಮ್ಮ ಏತ್ ಖರ್ಚು ಮನ್ಪೋ ನಮಗೆ ಇತ್ತದ ಕಾಲಡು ಒಂಜಿ ದೈವಸ್ಥಾನದವಡು ಒಂಜಿ ನೆತ್ತ ನಮ್ಮ ತರವಾಡವಡು ಪ್ರತಿಷ್ಠೆ ಮನ್ಪುಂಡು ನಂಡ ನಂಗೆ ಒಂಜಿ ಕೋಟಿ ಇರ್ತಿ ಮಿತ್ತು ಖರ್ಚು ಹೋಗ್ಬುಂಡು ಅಪ್ಪ ನಮ್ಮ ಆತ ಕಾಸಿನ ನಮ್ಮ ಊರ್ದಾಕಲ್ಡೆಲ್ಲ ನಮ್ಮ ತರವಾಡದಂಡ ನಮ್ಮ ತರವಾಡದ ಸೀರೆ ಬಾಡಾಪುಣು ಇಂಚಿನ ಸಂದರ್ಭ ಇಂಚಿನ ಸಂದಿಗ್ಧ ಪರಿಸ್ಥಿತಿಗಳು ಬಂದಾಗ ನಮಗೇತ್ ಬೇಜಾರಾಪುಣು ಐಕ್ಯ ಪಂಪುಣೆ ಜ್ಯೋತಿಷರಾವಡು ಮುಖ ಪುರೋಹಿತರಾವಡು ನನ್ನ ತಂತ್ರಿಗಳೇ ಅವಡು ಏರಾಣು ನನ್ನಲ್ಲ ಜನಕ್ಲಿಗೆ ನಮ್ಮ ಸರಿಯಾಯಿನ ಮಾರ್ಗದರ್ಶನ ದಯಮಲ್ತದು ಒಂಜಿ ನಿಕ್ಲೆಂಡ ನಂಬುದು ಬತ್ತನಂಚಿನ ಭಕ್ತರಿಗೆ ಸರಿಯಾಯಿನ ಮಾರ್ಗದರ್ಶನ ಕೊರ್ದು ಸರಿಯಾಯಿನ ರೀತಿಲಿ ಪೂರೆ ಸರಿಯಾಯಿನ ದಕ್ಷಿಣೆಯನ್ನು ತೊಗೊಳ್ಳಿ ಒವ್ವೇ ರೀತಿದ ಗೊಂದಲನ್ನು ಸೃಷ್ಟಿ ಆದ ಲೆಕ್ಕ ದಯಮಲ್ತದೆ ನಮ್ಮ ಮಾತೆರ್ಲ ಕಾಪಾಡೋಡು ಯಾನ್ ಲಂಚನೆ ಈರ್ ಲಂಚನೆ ದೆನ್ ತೂಪುನ ಮಾತೆರನ್ಲ ನೆಟ್ಟು ಪಾಲುಂಡು ಒರಿಯನತ್ತು ಇತ್ತೆ ಯಾನ್ ಪನ್ನಂಜಿನ ಪ್ರತಿ ಒಂಜಿ ವಿಷಯ ಇಡ್ಲ ಪ್ರತಿ ಒರಿಯನ ಪಾಲುಂಡು ಯಾನ್ ಪನ್ಪೆಂದು ಪಂಡದು ಯಾನತ್ತು ತಪ್ಪು ಅನ್ಪಣೆ ದುಂಬು ಯಾನ್ ಎನ್ನನ್ನು ತಿದ್ದೋಡು ಯಾನು ಸುಮಾರು ಎನ್ನನ್ನು ತಿದ್ದೊಂದೆ ಒಂಜಿ ವೇಳೆ ಯಾನು ಅನ್ಪಣ ತಪ್ಪು ಅನ್ನದಾಂಡ ಇಂಕ ಅಂಚಿದ ಬತ್ತನಂಚಿನ ಪ್ರತಿಕ್ರಿಯೆನಿ ಯಾನು ಸ್ವೀಕಾರ ಮಂತದ ಆ ತಪ್ಪು ಯಾನು ತಿದ್ದೋಡು ಅಂಚಿನ ಪರಿಸ್ಥಿತಿನಿ ಎತ್ತೋ ಸತಿ ಮಂತದುಂಡು ಯಾನು ಇನಿ ಪನ್ಪುನಂಚಿನ ಪಾತ್ರೆಡ್ಲ ಎತ್ತು ತಪ್ಪು ಉಪ್ಪು ನಿಜವಾದ ಆ ತಪ್ಪು ಇತ್ತಿನದಂಡ ಇನ್ನು ಕಮೆಂಟ್ ಮಂತಂದ ದುಂಬುದೈಟಿ ಯಾನು ಖಂಡಿತವಾದ ತಿದ್ದೋಣಿ ಇರುತ್ತೆ ಇರೋಣ ಯಾನಿತ್ತ ಪನ್ನಂಚಿನ ಮಾರ್ಗದರ್ಶನದ ಒಟ್ಟಿಗೂ ನಿಕ್ಲ ಇನ್ನು ಸೇರ್ಸಾ ಒಂದು ನಿಕ್ಲ ಜೀವನ ನಿಕ್ಲು ಬದಲಾವಣೆ ಮನ್ಪೋಡು ಎನ್ನ ಜೀವನ ಬದಲಾವಣೆ ಎತ್ತಿನಂಚಿನ ವಿಷಯಗಳನ್ನು ನಿಕ್ಲ ಇಂಕ ತೆರಿಪಾವುಡು ಇಂದು ಅಪ್ಪನು ಸಮಾಜ ನಮ್ಮ ಬದುಕೆರೆ ದೆತ್ತನಂಚಿನ ವಿಷಯಗಳು ಆ ಒಂದು ಪಾತ್ರೆ ಬಾರಿ ಪೊರ್ಲುಡ ಬಂಡದ ಅದ ಬಂಡ ಬದಲಾವಣೆಗಳು ಬರೋಡು ಅಂಚನೆ ದೇವರಾಧನೆ ಆವಡು ನಾಗರಾಧನೆ ಆವಡು ನಮ್ಮ ಮನ್ಪುನ ಪರ್ಬೋಕ್ಲೆಗ್ಲ ಮಾತ ವಿಷಯಗಳಿಂದ ಪೊರ್ಲು ಬುಡುಪ ಅದು ವಿವರಣೆ ಮಾಡ್ತದೆ ಎಡ್ಡೆ ವಿಷಯನ ಪಂಡಾರ ಈ ಪನ್ಪುನ ವಿಷಯನು ಎಡ್ಡೆಂದು ಮಾತಿರ್ಲದಿತ್ತು ನೋಡು ಅವಾಗ ಅವು ಎಡ್ಡೆಂದು ನೆನೆತ್ತೆ ಇರಂದ ಅವು ಎಡ್ಡೆ ಆಗುನು ತಪ್ಪು ನೆನೆತ್ತೆ ಇರಂದ ಅವು ತಪ್ಪು ಅದು ಹೋಗುನು ಅಂಚಾದ ಪುನಗ ನಮ್ಮ ಹೂವಾಲ ಎಡ್ಡೆ ವಿಷಯಕ್ಕೆ ಬೋಡದು ನಮ್ಮ ಈ ಕಾರ್ಯಕ್ರಮದ ದಿವಂದ ನೆಟ್ಟು 10 ಜನಕ್ಲೆಗ್ ಧರ್ಮದ ಬಗ್ಗೆ ದೇವರ ಬಗ್ಗೆ ನಮ್ಮ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಆಚಾರ ವಿಚಾರದ ಬಗ್ಗೆ ಜನಕ್ಲೆಗ್ ತೆರಿಪಾವಣ ನಮ್ಮ ಒಂಜಿ ಕರ್ತವ್ಯ ಐನ ನಮ್ಮ ಇನ್ನು ಮಲ್ತೊಂದ ಬಾರಿ ಖುಷಿ ನಟ್ಟು ಪಾತ್ರೆ ಬಂಡರು ಮಸ್ತ್ ಸಂತೋಷ ಅಂಡಿ ನನ್ನ ದುಂಬುಗು ಈ ನಾಟಿ ಮರದ ಮಲ್ಪುನ ವಿಷಯ ಅಂಚನೆ ಧಾರ್ಮಿಕ ಕ್ಷೇತ್ರ ದುಂಬು ಪೋಯಿನ ತುಳುರಂಗೋಡು ಅಂಚೆನೆ ಕತೆ ಕವನ ಸಂಭಾಷಣೆ ಬರೆತಾರೆ ಕೃಷಿಟ್ ಏತೋ ಸಾಧನೆ ಮಾಡ್ತಾರೆ ಆ ಬಗ್ಗೆ ಇಂಕ್ಲೆ ಮಸ್ತ್ ಈರಡ ಕೇನೇರುಂಡು ನಾನು ಒಂಜಿ ಸಂಚಿಕೆನ ದೀತು ಈರೇನ ಎಂಕ್ಲು ಭೇಟಿ ಆಪ ಇನ್ನಿತ ಕಡೆಗಾದ ಎಂಕ್ಲು ಇತ್ತೆ ಮಾತೊಂದು ಸಾಧಕರೇನು ಒಂಜಿ ಪ್ರತಿ ಜನಕ್ಲೆಗ್ಲ ಗುರಿತಸಾದ್ ಅಕ್ಲೆನ ಬಾಯ್ಡ್ ಆ ಪಾತ್ರೆಗಳೇನು 4 ಜನಕ್ಕೆ ಮುಟ್ಟವನಂಚಿನ ಒಂಜಿ ಕಾರ್ಯನ ಎಂಕ್ಲ ಮಲ್ತೊಂದುಲ್ಲ ಈ ಡಿವೈನ್ ಮೀಡಿಯಾಡು ಈ ಡಿವೈನ್ ಮೀಡಿಯಾ ಚಾನಲ್ ಎಂಕ್ಲು ಮಲ್ಪನಂಚ ಪ್ರಸಾರಡ್ ನೆಟ್ಟು ದುಂಬು ಮಲ್ತನಂಚಿನ ಈ ಎಪಿಸೋಡ್ ಎಂಕ್ಲು ಮಲ್ಪನಂಚಿನ ಕಾರ್ಯಕ್ರಮ ಈರೆಗ್ ದಾಲ ಪಣೀರುಂಡ
ಅವೇ ಈ ಒಂಜಿ ನೆತ್ತ ಬಗ್ಗೆ ಅನಿತ ಸುರುಟೆ ಪಂಡೆ ಇರು ತೆರಿಪವನಿಗೆ ದುಂಬಿ ಎಂಚಿನ ಪಂಡ ನಿಕ್ಲು ಇತ್ತೆ ಇನಿ ಪುಟ್ಟಿನ ಒಂಜಿ ಬಾಲೆ ಪಂಡ ಒಂದು ಮೂಜಿನೇ ಸಂಚಿಕೆ ನಿಕ್ಲು ನಾವು ಪಂಡ ಒಂಜಿ ಸಂಚಿಕೆನು ಒಂಜಿ ದಿನಕ್ಕೆ ಹೋಲಿಸಾವನ ಅಂಚಿನ ಸಂದರ್ಭ ಒಂಜಿ ಸಂಚಿಕೆಗೆ ಒಂಜಿ ದಿನ ರಡ್ನೆ ಸಂಚಿಕೆಗೆ ರಡ್ಡು ದಿನ ಮೂಜಿನ ಸಂಚಿಕೆಗೆ ಮೂಜಿನೇ ದಿನ ಅಂತ ಪಂಡದ ಯಾನಿತ್ತೆ ಲೆಕ್ಕ ಬಾರ್ದೆ ಆ ಪ್ರಕಾರ ನಿಕ್ಲು ಒಂಜಿ ಮೂಜಿ ದಿನತ್ತ ಬಾಲೆ ಈ ಮೂಜಿ ದಿನತ್ತ ಬಾಲೆ ನಿಕ್ಲು ಈ ತೆಡ್ಡೆ ಒಂಜಿ ಸಾಧನೆನು ಮಲ್ತದಾರಂದು ಪಂಡನಂಡ ಪಂಡ ದುಂಬು ಕೊರ್ನಂಚಿನ ರಡ್ಡು ಸಂಚಿಕೆಗಳು ಅವು ಬಾರಿ ಪೊರ್ಲುಡೆ ಬತ್ತದುಂಡು ಅಪ್ಪಗ ಐಕೆ ಜನಕ್ಲೆ ನೆಡ್ಡೆ ಪ್ರತಿಕ್ರಿಯೆ ಎಲ್ಲ ಉಂಡು ನಿಕ್ಲು ಇಂದೇ ರೀತಿ ಪೋಡು ಮಸ್ತ್ ಜನಕ್ಲೆಡ ಪಾತೇರ್ ಪಾವಡು ಪಂಡದು ಕೆಲವು ಜನ ನಿಕ್ಲೆಗೆ ಆ ಪಾತೇರ್ ಪಾವಡು ಅಂಚಿನ ಜನಕ್ಲೆನ ಪುದರೆಲ್ಲ ನಿರ್ದೇಶನ ಮಂತದು ಪೇರು ಅಂಚಿನ ಮಾತ ಜನಕ್ಲೆಲ್ಲ ನಿಕ್ಲು ಒಟ್ಟು ಸೇರ್ಸ ಒಂದು ಈ ಸಂಚಿಕೆನ ಎಡ್ಡೆ ಒಂಜಿ ಈ ಚಾನೆಲ್ನ ಎಡ್ಡೆ ಪೊರ್ಲುಡೆ ದುಂಬರಿಪೋಡು ಪಂಡ ನೆಟ್ ನಿಕ್ಲ ಒಂಜಿ ಜನಕ್ಲು ಒಂಜಿ ತಪ್ಪು ತೆರಿಯೋನಿರೆ ಬಲ್ಲಿ ಎಂಚಿನ ಪಂಡ ಒಂದೊಂಜಿ ಬಿಸ್ನೆಸ್ಗೆ ಬೋಡದು ಒಂಜಿ ವ್ಯಾಪಾರಗೋಸ್ಕರ ನಿಕ್ಲು ಈ ಒಂಜಿ ಸಂಚಿಕೆ ಈ ಒಂಜಿ ಚಾನೆಲ್ನ ಮಲ್ತಿನೆತ್ತು ಒಂಜಿ ಸಾಮಾಜಿಕ ಜಾಲತಾಣ ಪಂಡ ಸಾಮಾಜಿಕ ಜಾಲತಾಣಡ್ ನಮ್ಮ ಒವ್ವೇ ವಿಷಯಗಳನ್ನ ಪಾಡಿ ಅಂದಂಡ ಅವು ಬೊಲ್ಪುರ್ತುಲ ಬೇಗ ಪ್ರಚಾರಕ್ಕೆ ಬರ್ಪುಣದು ಪಂಡ ಒಂಜಿ ಬೊಲ್ಪುದ ವೇಗ ಏತುಂಡ ಅವೇ ಬೇಗಡು ಒಂಜಿ ವಾಟ್ಸಪ್ಪುಡು ನಮ್ಮ ಕಾಲಿ ಮುಳ್ತು ಬುಡ್ನದಂಡ ಪಕ್ಕ ಒಂಜಿ 100 ಜನಕ್ಕೆ ಎತ್ತದಾಪುಂಡು ಒಂಜಿ ನೆಕ್ ಒಯ್ಕಂಡ್ಲ ಒಂಜಿ ಫೇಸ್ಬುಕ್ ಕಾವಡು ಅತನ ಒಂಜಿ ಇನ್ಸ್ಟಾಗ್ರಾಮ್ ಕಾವಡು ಇಜ್ಜಿಂದಾಂಡ ನಮ್ಮ ವಾಟ್ಸಪ್ದ ಗ್ರೂಪ್ಗಳೇ ಕಾವಡು ನೆಕ್ ಮಾತ ಬುಡ್ನದಂಡ ಬೊಲ್ಪುದಾತೆ ಬೇಗ ನಮ್ಮ ಒಂಜಿ ಮುಲ್ಪ ಕ್ಲಿಕ್ ಕೊರ್ನಾಗ ಅವಳು ಆಕನ ಇಟ್ಟು ಬತ್ತದಾಂಡು ಅವಾಗ ನಮ್ಮ ಬೊಲ್ಪುದಾತೆ ಬೇಗ ಅಂತ ಪನೊಲಿ ಒಂಜಿ ಮೆಂಚಿ ಅವಳು ದಕ್ಕನ ಮೆಂಚಿ ನಮ್ಮ ಭೂಮಿಗೆ ಅಪ್ಪಗನೆ ತೋಜುಂಡಿಗೆ ತೆಡಿಲು ಬರ್ನಾಗ ಏತ ಪೊರ್ತಾಪುನು ಅವೇ ರೀತಿ ನಿಕ್ಲೆನ ಈ ಚಾನೆಲ್ ಎಡ್ಡೆ ಪೊರ್ಲುಡೆ ಜನಕ್ಲೆನ ಒಂಜಿ ಉಡಲ್ಗೆ ನಾಟದುಂಡು ಒಂಜಿ ವೇಳೆ ನನಲಾತ್ ಜನಕ್ಕೆ ಐತ ಬಗ್ಗೆ ಪ್ರಚಾರಗ ನನಲಾತ್ ಜನ ಮಿತ್ತು ಪ್ರಚಾರಕ್ಕೆ ಬರೋಡು ಒಂಜಿ ವೇಳೆ ಯಾನಿತ್ತೆ ಪನ್ನಂಚಿನ ವಿಷಯಗಳು ಐಟ್ ದಾದನೆಲ್ಲ ತಪ್ಪುಪ್ಪು ಕೆಲವು ಸರ್ತಿ ಎಂಕ್ ಮನಸ್ಸಿಗೆ ಒಂಜಿ ಒಂದೆರ್ತು ತರೆಡ್ತು ಪಂಡ ಮನಸ್ಸೆರ್ತು ಮೂಡ್ದು ಬರ್ಪುಣಂಚಿನ ಪಾತೆರಗಳು ಅವು ನಮ್ಮ ಕೆಮರದ ಎದುರುಡು ಉಂತದ ಪಣ್ಣಾಗ ಸಾಧಾರಣ ಪಾತೆರ ಲೆಕ್ಕತ್ತು ಕೆಲವು ಸರ್ತಿ ನಂಗೆ ಬಾಯಿಡು ಕಟ್ಟದು ಪೋಪುಂಡು ಕೆಲವು ಪನ್ನಡೈನ ವಿಷಯಗಳು ಬಾಕಿ ಅದುಪ್ಪುಂಡು ಪನ್ನಡು ಚಂದನಂಚಿನ ವಿಷಯಗಳು ಬತ್ತದುಪ್ಪುಂಡು ಅಂಚಿನ ವಿಷಯಗಳು ಏತೋ ಬರ್ಪುಂಡು ಅಪ್ಪ ನಾನು ಮನ್ಪುಣಂಚಿನ ವ್ಯಕ್ತಿಗಳೆಲ್ಲ ಅಂಚಿನ ಕೆಲವು ಲೋಪದೋಷಗಳು ಉಪ್ಪು ಎನ್ನಡೆಲ್ಲ ಉಂಡು ಅವೇ ರೀತಿ ನಮ್ಮ ಎಂದೇನು ಪೂರ ಇಲ್ಲ ಒಂಜಿ ಮನಸ್ಸಿಗೆ ದೀವಾನಂದ ನೆಟ್ಟಿತ್ತಿನಂಚಿನ ಎಡ್ಡೆ ವಿಷಯಗಳೇನು ಮಾತ್ರ ನಿಕ್ಲು ದೆತ್ತೊಂದು ಈ ದುಂಬದ ಈ ಒಂಜಿ ಎಪಿಸೋಡ್ಗು ನಿಕ್ಲೆ ಎಡ್ಡೆ ರೀತಿದ ಸಹಾಯ ಸಹಕಾರನ ಕೊರಲಿ ನೆಟ್ಟೆ ಒಂಜಿ ವೇಳೆ ಒವ್ವೇ ಒಂಜಿ ಜಾತಿದ ಪುದರ ದೆತ್ತುದುಪ್ಪೆ ಇಜ್ಜಿನ ಒಂಜಿ ಸಂಘ ಸಂಸ್ಥೆಗಳನ್ನ ಪುದರ ದೆತ್ತುದುಪ್ಪೆ ಅತ್ತಂದಾಂಡ ಬೇತೆ ವ್ಯಕ್ತಿಗಳೇನ ಪುದರ ದೆತ್ತುದುಪ್ಪೆ ಸರ್ಕಾರದಕ್ಲೇನ ಪುದರ್ ಪಂಡಯಾನೆ ಕಡೆ ಜಾತಿದ ವಿಷಯ ಪಣ್ಣಗ ಪಂತೇನು ಒಂಜಿ ಸರಕಾರದಕ್ಲೆ ಜಾತಿನಿ ನಿಂದನೆ ಮಂತದೇರಿದು ಪಂಡದಿಂದ ಅವು ಜಾತಿನಿ ನಿಂದನೆ ಮಂತಿನಿಂದ ಪನ್ಪುಣೆತ್ತು ಅಲ್ಪ ಆ ಸ್ಥಾನನ ಕೊಡ್ತೀರಿಂದ ಪನ್ಪುಣ ವಿಷಯನ ಮಾತ್ರ ಪಂತೇನೆ ಅವ ನಮ್ಮ ಎಂಚ ಒಂಜಿ ಆಫೀಸಿ ಡಾಂಡಲ್ಲ ಒಂಜಿ ಶಾಲೆ ಡಾಂಡಲ್ಲ ಒಂಜಿ ಮಾಸ್ಟರ್ನಕ್ಲು ಒಂಜಿ ಪಿಯೋನು ಒಂಜಿ ಹೆಡ್ ಮಾಸ್ಟರಿಂದ ಪಂಡದು ಬೇತೆ ಒಂಜಿ ಪ್ರಿನ್ಸಿಪಾಲಿಂದ ಉಪ್ಪೇರು ಅವೇ ರೀತಿ ಪೊಲೀಸ್ ಸ್ಟೇಷನ್ಲ ಒಂಜಿ PC ಉಪ್ಪೇರು ಎಡ್ತಕ್ಕ ಸಬ್ ಇನ್ಸ್ಪೆಕ್ಟರ್ ಉಪ್ಪೇರು ಸಬ್ ಇನ್ಸ್ಪೆಕ್ಟರ್ನಕ್ಲೆ ಒಂಜಿ ಸರ್ಕಲ್ ಇನ್ಸ್ಪೆಕ್ಟರ್ನಕ್ಲೆ ಎಡ್ತಕ್ಕ ಒಂಜಿ ಆಯುಕ್ತರು ಉಪ್ಪೇರು ಅವು DSP ನಡೆದು ಬೇತೆ ಅಕ್ಕಲ್ಲ ಅವಳು ಸ್ಟೆಪ್ ಉಡುಪೇರು ಅವೇ ರೀತಿ ನಮ್ಮ ತುಳುನಾಡು ಆ ಜಾತಿ ಅವೇ ರೀತಿಯ ಸ್ಟೆಪ್ಪುಡು ಉಂಡು ಅವು ದಯಗೋಸ್ಕರ ಮನ್ಪೇರು ಪಂಡ PC ಮನ್ಪುಣಂಚಿನ ಬೇಲೆನಿ ಸಬ್ ಇನ್ಸ್ಪೆಕ್ಟರ್ಗೆ ಮನ್ಪೇರ ಅಪ್ಪುಜಿ ಅವೇ ರೀತಿ ನಮ್ಮ ಆ ಒಂಜಿ ಸೆಟ್ರ್ ಮನ್ಪುಣಂಚಿನ ಬೇಲೆನಿ ಬಾಕಿದಾಗಿ ಮನ್ಪೇರ ಅಪ್ಪುಜಿ ಇಂದು ಪಂಡದೇನೆ ಕಡೆ ಪಂಡೆ ಅವೇ ರೀತಿ ಆ ನೇಮ ಕಟ್ಟುನೇನು ಸೆಟ್ರನಕ್ಲು ಕಟ್ಟಿರ ಬಲ್ಲಿಂದಲ ಪಂತೇನೆ ಅವು ಜಾತಿದ ಪುದರನ್ನು ಒಂಜಿ ನಿಂದನೆ ಮಂತಿನೆತ್ತು ಜಾತಿನ ಏರೆಲ್ಲ ನೆಟ್ಟಿಯಾನ ನಿಂದನೆ ಮಂತಿಜಿ ಒಂಜಿ ವೇಳೆ ನಿಕ್ಲಿಗೆ ಎರೆಗಾಲ ಜಾತಿದ ಬಗ್ಗೆ ದೆತ್ತಿನೆಟ್ಟು ಬೇಜಾರು ಎತ್ತಿನದಂಡ ಐನು ನಾನು ನಿಕ್ಲಡ ಮಾಪು ನಟ್ಟುಣ್ವೆ ಐಕೋಸ್ಕರ ಏರಲ ನ್ಯಾಯ ಎಲೆಗೌಡಿ ಬೊಕ್ಕ ಬಾಕಿದ ವಿಷಯಕ್ಕೆ ಅಕ್ಲು ಮನ್ಪೊಡ್ಚಿ ಬಹಿರಂಗವಾದೇ ಯಾನಿತ್ತೆ ಪನೊಂದುಲ್ಲ ನಾನು ಪಿರೇಡ್ ನಾನು ನಿಕ್ಲು ಬಹಿರಂಗವಾದ ಕ್ಷಮೆಗೆ ನೋಡುದು ಪನ್ಪುಣಂಜಿ ಒತ್ತಾಯನಿ ದಯಮಲ್ತದ ಏರ್ಲ ಮನ್ಪೇರೆ ಪೋಡ್ಚಿ ಯಾನ ಅಂಚಿನ ವಿಷಯನ ಪಾತೆರ್ದಿಜಿಂದ ಎನ್ನ ಮನಸ್ಸುರುಂಡು ಒಂಜಿ ವೇಳೆ ಬತ್ತದ ಪೋನು ನಾಂಡಲ ಐಕಿ ಪೊರ್ತುಡೆ ಯಾನು ಬಹಿರಂಗವಾದೇ ಕ್ಷಮೆನಿ ಕೇನೊಂದುಲ್ಲೆ ನನ್ನ ಪಿರವಾದ ಎನ್ನನು ಕ್ಷಮೆಕೇನ್ಲೆ ಪಂಡದು ಒತ್ತಾಯನ ಮನ್ಪೊಡ್ಚಿಂದ ಪಂಡದಲ್ಲ ಯಾನಿ ಪೊರ್ತುಡು ಪನೊಂದುಲ್ಲೆ ಬೊಕ್ಕ ನಿಕ್ಲೆಗೆ ಅವೇ ರೀತಿ ಎಂಕ್ ಈ ಪೊರ್ತುರು ಒಂಜಿ ಅವಕಾಶ ನಿಕ್ಲು ಮಂತ್ ಮೂಜಿನೇ ಎಪಿಸೋಡ್ಗೂ ಎನ್ನನು ಒಂಜಿ ಆಯ್ಕೆ ಮಂತಾರತ್ತ ಅದು ಎಂಕ್ ಬಾರಿ ಒಂಜಿ ಸಂತೋಷದ ವಿಷಯ ದಯಪಂಡ ಎನ್ನ ಒಂಜಿ ತರವಾಡ್ದ ಊರ್ದಕ್ಕಲು ನಿಕ್ಲು ಯಾನೆ ಏಲ್ಕಾನ ಮಣ್ಣದ ಒಂಜಿ
ಆ ಮಣ್ಣದ ಒಂಜಿ ಬಾಲೆ ಅವೇ ರೀತಿ ನಿಕ್ಲು ಮಾತೆರ್ಲ ಏಲ್ಕಾನದ ಅವು ಮುಂಡಿ ತರ್ಕ ಆ ಪರಿಸರದಾಗ್ಲು ಅಂಚಪ್ಪನಾಗ ಎನ್ನನು ಒಂಜಿ ಆ ಒಂಜಿ ಆಯ್ಕೆ ಮಂತದು ಎಂಕ ಕೊರ್ನಂಚಿನ ಬೀಲೆ ಅವು ಎಂಕ ಕೊರ್ನವತ್ತು ಎನ್ನ ಆ ಸತ್ಯ ಧರ್ಮ ದೈವಗಳಿಗೆ ಕೊರ್ನವು ಅವೇ ರೀತಿ ಎನ್ನ ತರವಾರ್ದ ಮಾತ ಸದಸ್ಯರೆಗಳ ಕೊರ್ನಂಚಿನ ಬೀಲೆ ಅದುಂಡು ಮಾತ್ರ ಈ ಪೊರ್ತುಡು ಪಂಡೊಂದು ನಿಕ್ಲೆಗೆ ಈ ಪೊರ್ತುಡು ದಿಂಜಿ ಬಿಡಲ್ದ ಸೊಲ್ಮೇಲೆನು ಸಂದಾಯಿತ ಮಲ್ತೊಂದು ಯಾನು ಎನ್ನ ಈ ಪಾತ್ರೆಗೆ ಮುಗಿತಳದ ಚುಕ್ಕಿದಿ ಒಂದುಳ್ಳೆ ಜೈ ತುಳುವಪ್ಪೆ. ನಿಜವಾದ ಧನ್ಯವಾದಗಳು ಶ್ರೀನಿವಾಸರೇ. ಎಡ್ಡೆ ರೀತಿದ ಪಾತ್ರೆಯನ್ನು ಬಂಡಾರು ಮನಸ್ಸಿಗೆ ಖುಷಿ ಆಗ್ಲಿಕ್ಕೆ ಬಂಡಾರು. ಪ್ರತಿಯೊಂದು ವಿಷಯಗಳ ಬೇಜಾರಿ ಜನ ರೀತಿ ಜನಪ್ಲೆಗೆ ಒಂಜಿ ಮನಸ್ಸಿಗೆ ತಟ್ಟುನ ರೀತಿ ಬಂಡಾರು ಲೇಪಂಡ ಜಾತಿ ಭೇದ ನಮ್ಮ ಮಲ್ಪೆರೆಜ್ಜಿ ಆ ನಡಪನಂಚಿನ ಆ ಸ್ಟೆಪ್ಗಳು ಬಂಡಾರ ಅದು ಪೋಡುದು ಆ ಪಜ್ಜೆಗಳು ಆ ರೀತಿ ಪೋಡುದು ಬಂಡದು ಐನ್ ಬುಡ್ಪಾದ ಎಸಲ್ ಬುಡ್ಪಾದ ಬಂಡಾರು ಎಂಕ್ಲೊಟ್ಟಿಗೆ ಈತ್ ಸಮಯ ಇರ್ನ ಅಮೂಲ್ಯವಾಯಿನ ಸಮಯನ ಎಂಕ್ಲೊಟ್ಟಿಗೆ ಇರ್ ದಿವಣ್ಣಕ್ಕೆ ಮಸ್ತ್ ಖುಷಿಯಾಂಡು ಇಂಚಿನ ಕಾರ್ಯಕ್ರಮಕ್ಕೆ ಇರ್ನಂಚಿನ ಒಂಜಿ ಶ್ರೇಷ್ಠ ವ್ಯಕ್ತಿನ ಎಂಕ್ಲು ಸಂದರ್ಶನ ಮಂತನ ಎಂಕ್ಲೆ ಮಸ್ತ್ ಮನಸ್ಸಿಗೆ ಬಾರಿ ಖುಷಿ ಅವನುಂಡು ನನ್ನ ದುಂಬುಗಳ ಇಂಚನೆ ಮಾತೆರೆಗಳ ಎಡ್ಡೆ ರೀತಿದ ಆ ಒಂಜಿ ಕೆಬಿ ಪಾತೆರನು ಇರು ಕೊರಡು ಜನ ಸಮಾಜಗೂ ಎಡ್ಡೆ ರೀತಿದ ಆ ಒಂಜಿ ಸಂದೇಶಗಳೇನು ನನ್ನ ದುಂಬುಗಳ ಕೊರಡು ಅಂಚನೆ ಎಂಕ್ಲ ಈ ಯೂಟ್ಯೂಬ್ ಚಾನಲ್ದು ಶ್ರೀನಿವಾಸ ಆಲ್ವೇರನ ಎಂಕ್ಲ ಸಂದರ್ಶನ ಮಾಡ್ತದ ಎಂಕ್ಲು ಮಲ್ತನ ಕಾರ್ಯಕ್ರಮ ದಾದಾನ್ಲ ಹೆಚ್ಚು ಕಮ್ಮಿ ಇತ್ತನ ಐನು ನಿಕ್ಲೆ ಮನಸ್ಸಿಗೆ ದೀವಂದೆ ಎಡ್ಡೆ ವಿಷಯಗಳೇನು ದಿತ್ತೊಲ್ನೆ ಸಾಧಾರಣ ನಿಕ್ಲೆಗೆ ಅಭಿಪ್ರಾಯಗಳು ಭಿನ್ನಾಭಿಪ್ರಾಯಗಳು ಬರ್ತಿತ್ತಂದ ಖಂಡಿತವಾದಿಲ್ಲ ಎಂಕ್ಲೆಗೆ ಪರ್ಸನಲ್ ಆದ ನಿಕ್ಲೆ ಕಮೆಂಟ್ ಬಂದದ್ದು ತಿಳ್ಸಾವಲ್ಲಿ ದಾದಾನ್ಲ ಇಂಕ್ಲ ಕಾರ್ಯಕ್ರಮ ನಿಕ್ಲೆಗೆ ಮನಸ್ಸಿಗೆ ಬೇಜಾರಾದಿತ್ತಂದ ಹತ್ತು ದಾದಾನ್ಲ ಸಮಸ್ಯೆಗಳಿತ್ತಂದ ಐನು ದಯದಿದ್ದು ತಿಳ್ಸಾಲಿ ಅಂಚನೆ ದುಂಬದ ಎಪಿಸೋಡ್ಗೂ ಶ್ರೀನಿವಾಸ ಆಲ್ವೇರನೆ ಎಂಕ್ಲ ಲೆತ್ತೊನ್ನುವ ಅಂಚನೆ ಇನಿ ಎಂಕ್ಲ ಕಾರ್ಯಕ್ರಮನು ತೂತಿನ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇನ ಸಂದ ಒಂದಿಲ್ಲ ಅಂಚನೆ ಇಂಕ್ಲ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಇಂಕ್ಲೆಗೆ ಕಮೆಂಟ್ ಮಲ್ಪಲೆ ಮಾತೆರೆಗ್ಲ ಸೊಲ್ಮೇಲು.